ಮಾತರೆಗಳ ನಮಸ್ಕಾರ. ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಪ್ರಯುಕ್ತ ಪೊಸಕುರಲ್ ನಿಯೋಜನೆ ನಡೆದು ಒಂಜಿ ವಿಶೇಷ ಕಾರ್ಯಕ್ರಮ ಒಂದು ದಾದನ್ ಬಂಡ ಏಕ ವ್ಯಕ್ತಿ ಹರಿಕಥಾಂಜಲಿ ಬಂಡ ಇತ್ತೆ ಕೊರೋನಾ ನಿಮಿತ್ತವಾದ ಜನ್ಮಾಷ್ಟಮಿ ಮೊಸರು ಕುಡಿಕೆ ವಿಜೃಂಭಿತವಾದ ಒಲ್ಪಲ ನಡಪವರೆ ಸಾಧ್ಯಜ್ಜಿ ಪಂಪಿನ ಚಿತ್ತನ ನೆಲೆಟ್ ಅಲ್ಪ ಅಲ್ಪ ಯೂಟ್ಯೂಬ್ ಫೇಸ್ಬುಕ್ ಲೈವ್ ಕಾರ್ಯಕ್ರಮ ಪೂರ ನಡತೊಂದುಂಡು ಅಂಚೆನೆ ಇಲ್ಲಲ್ಲಿ ಕುಲ್ದಿನಗಲಿಗೆ ತೂಡು ಪಂಪಿನ ಚಿತ್ತನ ಈ ಒಂಜಿ ಯೂಟ್ಯೂಬ್ ಬೊಕ ಈ ಸುದ್ದಿ ವಾಹಿನಿಗಳನ್ನ ಲೈವ್ ಕಾರ್ಯಕ್ರಮಗೂ ಸಂಬಂಧಪಟ್ಟಿದ್ದು ಈ ಒಂಜಿ ಎಲ್ಲಿಯ ಕಾರ್ಯಕ್ರಮ ಬಂಡ ಪೂ ಪಾಡ್ನರೆ ಪೂತ ಎಸಳು ಅನ್ಪಿನ ಒಂದು ಗಾದೆ ಉಂಡಿ. ಆ ಪ್ರಕಾರವಾದ ಶ್ರೀಕೃಷ್ಣನ ಈ ಜನ್ಮಾಷ್ಟಮಿದ ಪ್ರಯುಕ್ತವಾದ ಒಂಜಿ ಕಾರ್ಯಕ್ರಮ ಒಂದು ಶ್ರೀಕೃಷ್ಣ ತುಲಾಭಾರ ಪಂಪಿನ ಒಂಜಿ ಕಥೆತ ಹರಿಕಥಾಂಜಲಿ ಏಕ ವ್ಯಕ್ತಿ ಹರಿಕಥಾಂಜಲಿ ಕಾರ್ಯಕ್ರಮ ಯಾನ್ ಮಲ್ತೊಂದಿಲ್ಲ ತೋನ್ಸೆ ಪುಷ್ಕಳ ಕುಮಾರ್ ಯಾನ್ ನಿಕ್ಲು ಮಾತ ಇಲ್ಲಲ್ಲಿ ಕುಲ್ದು ಆಶೀರ್ವಾದ ಮಲ್ಪಟ್ಟು ಬಂಡದ ಕೇಂಡೋನ್ ನಿಜವಾದಲ ಈ ಒಂಜಿ ಶ್ರೀಕೃಷ್ಣನ ಜನ್ಮ ರೋಹಿಣಿ ನಕ್ಷತ್ರಡು ಈ ಒಂಜಿ ತಿಂಗಳು ಬಾರಿ ಪುಣ್ಯ ಗಳಿಗಡಿ ಕಾಲುಡು ಆಪುನಂಚಿತ್ತನ ಈ ಸಂದರ್ಭ ಅಂದ್ಲ ಒಂದೊಂಜಿ ಚಾಂದ್ರಮಾನ ಕಾಲ ಬೊಕ ಸೌರಮಾನ ಕಾಲ ಅಂದು ಉಂಡು. ಐಕ್ ಸರಿಯಾದ ಸಾಧಾರಣ ಮುಲ್ಕಿಡ್ದು ಈ ಮೇಯ್ಕಾದು ನಮ್ಮ ತುಳುನಾಡು ಒಂದೇನು ಚಾಂದ್ರಮಾನ ಒಂಜಿ ಅವಧಿಡ್ ಪಂಡ ಸಾಧಾರಣ 11-16 ಇಂದು ನಡ್ತೊಂದುಂಡು ಮೊಸರು ಕುಡಿಕೆ ಬೊಕ ಅಷ್ಟಮಿ ಮುಲ್ಪ ಅಂಚನೆ ಉಡುಪಿಡು ಶ್ರೀಕೃಷ್ಣನ ಆ ಒಂಜಿ ವಿಶೇಷವಾಯಿನ ಚಿತ್ತನ ಕ್ಷೇತ್ರಸ್ಥಾನ ಅಲ್ಪ ಸೌರಮಾನ ಆಚರಣೆ ಉಪ್ಪೆರಪೋದು ಅಲ್ಪ ಬರ್ಪಿನ ಸೆಪ್ಟೆಂಬರ್ ತಿಂಗಳಿಗೂ ಈ ಅಷ್ಟಮಿ ಹಬ್ಬ ಬರ್ಪುಂಡ ಆ ಸಂದರ್ಭ ಮಂತ್ವೆ ಏಪ ಮಲ್ತನಂದ ಅನ್ಲ ಅವರವರ ಭಾವಕ್ಕೆ ಅವರವರ ಭಕುತಿಯನ್ನು ಬಣ್ತೇರಿ. ಆ ಪ್ರಕಾರವಾದ ಸಮಸ್ಯೆ ದಾಲಜ್ಜಿ ತೊಂದರೆ ದಾಲಜ್ಜಿ ಮಾತರಿಗ್ಲ ಫಲ ಚಿಕ್ಕುನೇಕ ಆ ಸಂದರ್ಭ ಮಲ್ತಲ್ಲ ಅವಲ ಉವೇ ರೀತಿದ ಸಮಸ್ಯೆ ಜೀನ್ ಬನ್ಪುಣವೇನೆ ನಾನು ಈ ಸಂದರ್ಭ ಪಣ್ಣೊಂದಿಲ್ಲ ಇಲ್ಲಲೇ ಕುಲ್ದು ಜಾಗೃತರಾದ ಮಾತೆಲ್ಲ ಐನಾತ ಬೇಗ ಈ ಕೊರೋನಾ ರೋಗ ಮುಕ್ತ ಸಮಾಜ ಬರಡು ಬಣ್ಪಿನ ಒಂಜಿ ಪ್ರಾರ್ಥನೆ ನಿಗಲ್ಡೊಪ್ಪಡು ಮಾತೆರೆಗಿಲ ಕೃಷ್ಣಾನುಗ್ರಹ ಪ್ರಾಪ್ತಿಯಾವಡು ಬಣ್ಪಿನ ಚಿತ್ತಿನ ಒಂಜಿ ವಿಶೇಷ ಕಾರ್ಯಕ್ರಮವಾದ ನಮ್ಮ ತೊಕ್ಕೊಟ್ಟದ ಸುದ್ದಿವಾಹಿನಿ ಪೊಸಕುರಲ್ ಆಯೋಜನೆ ಈ ಒಂಜಿ ಏಕ ವ್ಯಕ್ತಿ ಹರಿಕಥಾಂಜಲಿ ಪಂಪಿನವೇನು ಯಾನಿತ್ತೆ ಆರಂಭ ಬಂತಂದಿಲ್ಲ ಮಾತೆಲ್ಲ ಮೂಕೆಡು ಎದ್ಕೊಂದಿಲ್ಲ. ಶ್ರೀ ಗುರುಭ್ಯೋ ನಮಃ. ಶ್ರೀ ಗುರುಗಣಾಧಿಪತಯೇ ನಮಃ. ಶ್ರೀ ಸರಸ್ವತೇ ನಮಃ. ಗಜಾನನಂ ಭೂತಗಣಾದಿಸೇವಿತಂ ಕಪಿತ್ತಜಂಬೂಫಲಸಾರಭಕ್ಷಿತಂ ಉಮಾಸುತಂ ಶೋಕವಿನಾಶಕಾರಕಂ ನಮಾಮಿ ವಿಘ್ನೇಶ್ವರ ಪಾದಪಂಕಜಂ. ಶಾಂತಾಕಾರಂ ಭುಜಗಶಯನಂ ಪದ್ಮನಾಭಂ ಸುರೇಶಂ ವಿಶ್ವಾಧಾರಂ ಗಗನಸದೃಶಂ ಮೇಘವರ್ಣಂ ಶುಭಾಂಗಂ ಲಕ್ಷ್ಮೀಕಾಂತಂ ಕಮಲನಯನಂ ಯೋಗಿರ್ವಿದ್ಯಾನಗಮ್ಯಂ ವಂದೇ ವಿಷ್ಣುಂ ಭೋವೇಹರಂ ಸರ್ವಲೋಕೈಕನಾಥಂ ಸರ್ವಲೋಕೈಕನಾಥಂ ಸರ್ವಲೋಕೈಕನಾಥಂ. ಸರ್ವಮಂಗಲ ಮಾಂಗಲ್ಯ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೆ. ಸರಸ್ವತಿ ನಮಸ್ತುಭ್ಯಂ ವರದೆ ಕಾಮರೂಪಿಣಿ ವಿದ್ಯಾರಂಭಂ ಕರಿಷ್ಯಾಮಿ ಸಿದ್ಧಿರ್ಭವತು ಮೇ ಸದಾ. ನಮಸ್ತೆಸ್ತು ಮಹಾಮಾಯೆ ಶ್ರೀಪೀಠೆ ಸುರಪೂಜಿತೆ ಶಂಖಚಕ್ರಗದಾಹಸ್ತೆ ಶ್ರೀ ಮಹಾಲಕ್ಷ್ಮೀ ನಮೋಸ್ತುತೆ. ವಸುದೇವಸುತಂ ದೇವಂ ಕಂಸಚಾಣೂರಮರ್ದನಂ ದೇವಕೀ ಪರಮಾನಂದಂ ಕೃಷ್ಣಂ ವಂದೇ ಜಗದ್ಗುರುಂ ಕೃಷ್ಣಂ ವಂದೇ
ಜಗದ್ಗುರುಂ ಜಗದ್ಗುರುಂ. ನಿಜವಾದ್ಲ ಈ ಒಂಜಿ ಕಾರ್ಯಕ್ರಮವನ್ನು ಆರಂಭ ಮಲ್ಪನಗ ನಮ್ಮ ಮಾತೆಲ್ಲ ದೇವರ ಭಯವೇ ಜ್ಞಾನದ ಆರಂಭ ಪಂಡಿಲಕ್ಕ ಈ ಒಂಜಿ ಪ್ರಾರ್ಥನೆ ಹಿಡಿದು ಆರಂಭ ಮಲ್ಪನ. ವಿಘ್ನೇಶ್ವರ ಸರ್ವ ವಿಘ್ನೋನ್ಲ ಪಾರ ಮಲ್ಪ. ಅಷ್ಟಮಿ ಆಚರಣೆ ಮಲ್ತನ ಯಾರು ಕೇವಲ ಮೊಸರು ಕುಡಿಕೆ ಉತ್ಸವಲ ಬಹಳ ವಿಶೇಷವಾದ ನಡಪು. ಬಹಳ ಮಂಗಳೂರು ಡಾವಡು, ಉಡುಪಿ ಡಾವಡು, ಇಡೀ ನಮ್ಮ ದಕ್ಷಿಣ ಕನ್ನಡ ಕರಾವಳಿಯಲ್ಲಿ ಬಹಳ ವಿಶೇಷವಾದ ನಡಪಂದು. ಅಂಚನೆ ಶ್ರೀಕೃಷ್ಣ ಜಯಂತಿ ಬಣಿಪಿನಂಚಿತ್ತಿನ ಒಂಜಿ ಈ ಕಾರ್ಯಕ್ರಮ, ಈ ಉತ್ಸವ ಬಾರಿ ವಿಜೃಂಭಿತವಾದ ಶ್ರೀಕೃಷ್ಣನ ಒಂಜಿ ಪೂಜೆಡು ನಡತೊಂದು ಪೂರ್ಣ ಮಾತ್ರ ಸಾಂಸ್ಕೃತಿಕ ವೈಭವ ಕೂಡ ನಡಪು. ಮೊಸರು ಕುಡಿಕೆ ಅನ್ನೋದು ಈ ಅಷ್ಟಮಿದ ಮರ್ದಿನ. ಅಷ್ಟಮಿಗೆ ಬೋಡಾಯನಾಥ್ ಲಕ್ಷ ತುಳಸಿ ಅರ್ಚನೆ ಅಂಚನೆ ಬೇತೆ ಬೇತೆ ಎಲ್ಲೆಲ್ಲೇ ದೇವಸ್ಥಾನ ನೋಡ್ಲ, ಭಜನಾ ಮಂದಿರ ನೋಡ್ಲ, ಶ್ರೀಕೃಷ್ಣನ ಪೂಜೆ ಮಲ್ಪುವರು. ಇಲ್ಲಲ್ಪ ಮಾತೆಲ್ಲ ಬಾರಿ ಎಡ್ಡೆ ರೀತಿಯ ಭಕ್ತಿಡು ಇಲ್ಲದ ದೇವರನ್ನು ಪಂಪಲಕ್ಕ ಕೃಷ್ಣ ಪೂಜೆ ಸಂದವೆ. ಅಪ್ಪ ಗಂಡ ಆ ಅಷ್ಟಮಿದ ಮರ್ದಿನ ಒಂಜಿ ಮೊಸರು ಕುಡಿಕೆ ಅನ್ನೋದು ಮುಲ್ಪ ಮಾತ ಮಲ್ಪುವರು. ಮೊಸರು ಕುಡಿಕೆ ಬಂಡ ಆಯೆ ಮೊಸರು ಪ್ರಿಯ ಶ್ರೀಕೃಷ್ಣ ಪುಟ್ಟಿದ ಕ್ಷೀರಸಾಗರ ವಾಸಿ ಆಯ್ನ ಹಿಡ್ದಾರ ಆಯೆ ಖಂಡಿತವಾದಲ ಆ ಮೊಸರು ಪೇರು ಇಂಚಿತ್ತಿನ ಬೆಣ್ಣೆ ತುಪ್ಪದ ಒಂಜಿ ಆಸೆ ಇತ್ತೊಂದು ಬುಳಿದಿನ ಪಂಪನ ನಮ್ಮ ಇತಿಹಾಸ ಪಂಪ. ಅಪ್ಪ ಗಂಡ ಅಂಚಿತ್ತಿನ ಮೊಸರು ಕುಡಿಕೆ ಬಂಡ ಆ ಮೊಸರು ದೀಪಿನ ಚಿತ್ರ ಕುಡಿಕೆ ಲೀಲಾ ನಾಟಕ ಮೂರ್ತಿ ಆ ಶ್ರೀಕೃಷ್ಣ ತನ್ನ ಬಾಲಲೀಲಿನ ಆ ಮೊಸರು ಕುಡಿಕೆನ ದರ್ತದು ಆ ಮೊಸರನ್ನು ಕಂಡದು ತಿಂತೇನು ಬಂದ ಚರಿತ್ರೆ ನಮಕೇನುವ ತುಪ್ಪ. ಅವಾಗ ಅಂಡ ಅಂಚಿತ್ತಿನ ಲೀಲೆಯನ್ನು ನಮ್ಮ ಮಾತೆಲ್ಲ ಆಚರಣೆ ಮಲ್ತೊಂದು ಕೃಷ್ಣ ಲೆಕ್ಕನೆ ನಮ್ಮ ಲೆಕ್ಕನೆ ಕೃಷ್ಣ ಲೆಕ್ಕ ಆ ಲೀಲೋತ್ಸವನು ಆಚರಣೆ ಮಲ್ತದ್ದು. ಆ ಮೂಲಕ ಭಕ್ತಿ ಸಂದವನು ಮೊಸರು ಕುಡಿಕೆಯನ್ನು ನಮ್ಮ ಉಡುಪಿ ಜಿಲ್ಲಾ ಆ ಬದಿಟ್ ಆ ಕರಾವಳಿಡ್ ಐಕ್ ವಿಟ್ಲ ಪಿಂಡಿ ಅಂತ ಅನ್ಪೇರ್ತಾರೆ. ವಿಟ್ಲ ಪಿಂಡಿ ಬಂಡ ಅಷ್ಟಮಿದ ಮರ್ದಿನ ಅಲ್ಪ ನಡಪ ನಂಚಿದ್ರೆ ಗೌಜು ಒಂದು ದಾದಪ್ಪ ವಿಟ್ಲ ಪಿಂಡಿಗೆ ಪೋಯಿ ಬಂಡೆ ವಿಟ್ಲ ಪಿಂಡಿ ಅತ್ತೆ ಅವೇನು ಸರಿ ಬುಡ್ಪದ ಬಂಡದು ವಿಠಲ ಬಂಡ ಏರು ಶ್ರೀಕೃಷ್ಣನೇ. ಅದೇ ಆ ಶ್ರೀಕೃಷ್ಣೇ ಬಹಳವಾದ ಆ ಪಾಂಡುರಂಗ ವಿಠಲ ಆದಲ ಆ ಪುಂಡಲೀಕಾಗ ಅನುಗ್ರಹ ಮಲ್ದಿನ. ಪುಂಡಲೀಕ ಆಯ್ಲ ಬಾರಿ ದೋಸ್ತಿಗೆ ಅದೇ ಆ ದೋಸ್ತಿ ಆದಿತ್ತೊಂದು ಒಂಜಿ ದಿನ ಪುಂಡಲೀಕೆ ಬಹಳ ಆಯನ ಅಪ್ಪ ಅಮ್ಮಗ ಭಾರಿ ಚಾಕರಿ ಮಲ್ತೊಂದು ಅಗಲೆಗ ಸೌಖ್ಯಜ್ಜಂದ ನಗಲೆಗ ಆಹಾರ ಪದಾರ್ಥ ಮರ್ದನ ಕೊರೊಂದು ಪನಗ ಶ್ರೀಕೃಷ್ಣ ಬತ್ತಪಿದ ಅಡ್ಲಿ ಎಪ್ಪುವೆಗೆ ಓ ಪುಂಡಲೀಕ ಪಿದಾಯ ಬಲ ಬನ್ನಗ ತಾರಿ ಒಂತ ಉಂತಲ ಮಾರಾಯ ಏನು ಬರ್ಪೆ ಇಂಕೊಂತ ಚಾಕರಿ ಉಂಡು ಅಪ್ಪ ಅಮ್ಮನ ಬಂಡ. ಅವಾಗ ಅಂಡ ಕಾತೊಂದುಲ್ಲ ಬೇಗ ಬಾಲ ಅಂತ ಬಂಡ ಇಜ್ಜಿ ಎನ್ನ ಅಪ್ಪ ಅಮ್ಮಗೆ ಆಹಾರ ಮರ್ದು ಪೂರ ಆ ಕರ್ತವ್ಯ ಮುಗಿನಡ್ದು ಬಕ್ಕ ಬರ್ಪ ಇಂದ ಉಂತದ್ದು ಬಚ್ಚಿ ಮುಂದ ನೆಟ್ಟು ಕುಲ್ಲ ನೆಟ್ಟು ಉಂತುಲ ಅಂತ ಬಂದು ಉಲ ಹಿಡಿತಿನ ಒಂದು ಮಣ್ಣದ ಇಟ್ಟಿಗೆ ಎಂಪಿದೆ ದಕ್ಕಬೇಕು. ಪುಂಡಲೀಕ ದೋಸ್ತಿ ಅರ್ಥ ಆಯ್ತು ಅಂಚ ಅದು ಪಿದಾಯ ದಕ್ಕಿನ ಕೂಡಲೇ ಆ ಇಟ್ಟಿಗೆದ ಮಿಟ್ಟು ಈ ಕೃಷ್ಣೆ ಸೊಂಟು ಕೈಪತ್ತು ಉಂತಿಯಾಗಿ ಇಟ್ಟಿಗೆದ ಮಿತ್ತು ಉಂತಿನ ಶ್ರೀಕೃಷ್ಣ ಇಟ್ಟಲೆ ಅಂತ ದಾಂಡಿಗೆ ಆ ಇಟ್ಟಲೆ ಹೋದು ಶ್ರೀ ವಿಠಲ ಅಂತಂದದು ಅವು ಪಕ್ಕ ಬತ್ತಿನ ಕಣ್ಪಿನ ಒಂಜಿ ಪ್ರತೀತಿ ಉಂಡು. ಅಂಚಿತ್ತಿನ ಪಾಂಡುರಂಗ ವಿಠಲೆಲ ಶ್ರೀಕೃಷ್ಣ ಆದ ಉಪ್ಪುನೇಡ್ದವರ ಆ ವಿಠಲ ಪಿಂಡಿ ಬಂಡ ತಿಂಡಿ ಪಕ್ಕದಾಲ ಅಲ್ಪ ತಿಂಡಿ ವಿಠಲಗ ಏತು ಓವಾನಮಿಂದ ಬಗೆದ ತಿಂಡಿ ಇಷ್ಟ. ಆ ತಿಂಡಿನ ಪೂರ ಆ ಕುಡಿಕೆ ದರ್ತದ ಐತವಲೆ ಪಾಡ್ದು ಮೊಸರುನ್ಲ ಅಂಚ ಮಾತ ತಿಂಡಿ ತಿರ್ತುಗೂರ್ ನಲ್ಪ ಮಾತ ಜನಕ್ಕುಲು ಅವೇನು ಲೀಲಾಜಾಲವಾದ ವಿಶೇಷವಾದ ಅವೇನು ಅನುಭವಿಸಿನ ಅಂಚಿತ್ತಿನ ಒಂದು ಉತ್ಸವ ಅವು ವಿಠಲ ಪಿಂಡಿ ಅಂತ ಬಂದು ಪುದರಾತ ನಲ್ಪ ಶ್ರೀಕೃಷ್ಣ ಲೀಲೋತ್ಸವನ ಆ ರೀತಿಯ ಆಚರಣೆ ಮಾಡಿದ ಭಕ್ತಿ ಸಂದಾವ ಬಹಳ ಭಕ್ತಿ ಮುಖ್ಯ. ನಮ್ಮ ಮಲ್ಪನ ಚಿತ್ತನ ಒವೆ ಒಂಜಿ ಕರ್ತವ್ಯ ಯಾವಡ ಆ ರೀತಿಯ ಭಕ್ತಿ ನಮಡ ಮನಸ್ಸುಡುಗೋಡು. ಆ ಭಕ್ತಿ ಇತ್ತನ್ನ ಮಾತ್ರ ಆಪ ಭಕ್ತಿ ಇಜ್ಜಿಂದ ಅನ್ನೋದು ಆಲ ಮಲ್ಪ ಎಲ್ಲ ನಮ್ಮ ಒಟ್ಟಾರೆ ಮಾತಾಡ ಅಕಲ ಮಲ್ಪಿಯವರು ನಮ್ಮ ಮಲ್ಪಿಯವರು ಮಕ್ಕಳ ಮಲ್ಪಿಯವರು ಪಂಡದು ನಮ್ಮ ಒವೆ ಒಂಜಿ ಪರ್ಬನ್ ಮಲ್ಪನತ್ತು ದೇವಸ್ಥಾನ ಗೋಪಿನತ್ತಿಗೆ ಒಬ್ಬರು ಒಂಜಿ ಕಾರ್ಯಕ್ರಮ ಮಲ್ಪನತ್ತು ಅಂತರಂಗ ಪರಿಶುದ್ಧವಾದ ನಮಡ ಭಕ್ತಿ ಬೋರ್ಡ್ ಭಕ್ತಿ ಬಂಡ ಆಚಾರ್ಯ ಮಧ್ವೇರ್ ಪಂತೆ ಬಂಡ
ಮಹಾತ್ಮಾಜ್ಞಾನಸ್ತು ಸುದೃಢ ಸರ್ವತೋಧಿಕ ಸ್ನೇಹೋ ಭಕ್ತಿ ರೀತಿ ಪ್ರೋಕ್ತಸ್ಸಯ ಮುಕ್ತಿರ್ನ ಚಾನ್ಯತಾ ಪಂಡ ಭಕ್ತಿ ಪಂಡ ಬೇತದಾಲ ಒಂಜಿ ರೀತಿಡ್ ಪ್ರೀತಿದ ಬಕೊಂಜಿ ಮಲ್ಲ ಶಬ್ದವು ಆತೆ ತಂದೆ ತಾಯಿ ಬಂಧು ಬಳಗ ಹೆಂಡತಿ ಮಕ್ಕಳು ಇಂಪಿನ ಒಂಜಿ ಸಂಬಂಧ ಉಂಡು ನಮಗೆ ಆತೆ ಐಡ ಬಕ್ಕ ನಮ್ಮ ದೋಸ್ತಿದಾಗಲುಲ್ಲೆ ನಮ್ಮ ಸ್ನೇಹಿತರುಲ್ಲೇರು ಮೊಗಳ ಮಾತ ದೀಪಿನ ಚಿಕ್ಕಿನ ಒಂದು ಪ್ರೀತಿ ವಿಶ್ವಾಸ ಉಂಡತ್ತೆ ಐದೊಂತೆ ಹೆಚ್ಚಿನ ಪ್ರೀತಿ ವಿಶ್ವಾಸನು ಎಂಕಲ್ನ ಆರಾಧ್ಯ ಮೂರ್ತಿನ ಕೈಟ್ ದೀಪನೈಕು ಭಕ್ತಿಯಿಂದ ಅಪ್ಪಣೆ ಕೊಡ್ತೇವೆ ಅಪ ಗಂಡ ಅಂಚಿತ್ತಿನ ಭಕ್ತಿ ನಮ್ಮ ಅಂತಃಕರಣ ಪರಿಶುದ್ಧವಾದ ಏಕೋದ್ರಡ ಚಿತ್ತವಾದ ಅದೇ ಓಲೋಲ್ ನಮಸ್ಕಾರ ಮಲ್ಪನ ಸ್ವಾಮಿ ದೇವರೇ ನನ್ನ ಎಡ್ಡೆ ಮಲ್ಪಲೇನ್ ಪಡೆಯತೋ ಜನ ನಮಸ್ಕಾರ ಮಲ್ಪೆ ನಮಸ್ಕಾರ ಮಲ್ಪನಗ ಬೊಕ್ಕ ಗರ್ಭಗುಡಿತ ಎದುರುಡು ಆಯಾಗ ಆಲೋಚನೆ ಹೋಲು ಆಯೆ ಒಲ್ಪನ ಒಂಜಿ ಚಪ್ಪಲ್ ಬಿಡದು ಬೈದೆ ಎನ್ನ ಚಪ್ಪಲ್ ದೆತ್ತಿದೀತಿ ಅವು ಏರ ಕಂಡುಕೊಂಡು ಪೆರದಾನೆ ಅನ್ಬಂಡದು ಕೈ ಮುಗ್ಗಿನ ಕ್ಲೂಲ್ಯರಿಗೆ ಆಂಡ ಅಂಚ ఆయన ಮನಸ್ಸು ಚಂಚಲವಾದ ಪೆರಬಲ್ಲೆ ಏಕೋದ್ರಡ ಚಿತ್ತಡುಪ್ಪಡು ಆ ಚಂಚಲವಾದಿತ್ತನಿಂದ ಆ ಭಕ್ತಿಗೆ ಪ್ರಯೋಜನ ಇದ್ದೀನಿ ಬಂತೆ ಕಣ್ಣನೆ ಬಿಡಿದು 2 ಜನ ಪೋಯರಿಗೆ ಓಡೆಗಿ ದೇವಸ್ಥಾನ ಒಂಜಿ ಬಾಲ್ಯ ಬೇತೆ ಉಂಡು ಪೋನಗ ದೇವಸ್ಥಾನದ ಕೈತಾಲ್ ಬಣ್ಣಗ ಈ ಉಲೆ ಪೋದ ಬಲ್ಲ ಯಾನು ಕೋಡೆ ಕೊನೆತಿನ ಚಿತ್ತನ ಬಾರಿ ಹೊಸಾತೆನ್ನ ಪಾದರಕ್ಷೆ ಶೂ ಐನ ದೆತ್ತದ ಮುಲ್ಪೆಯನ್ನು ಜೀದು ಪೋಯನ್ನಾಳು ಎಲ್ಲ ಕಂಡುವೇರು ಐಡದವರ ಯಾನ್ ಕಾತದ ಕುಲ್ವೆ ಅಂದ್ ಬಣ್ಣಕ್ಕೆ ಬಿಡಿದ ಬಂಡಲ್ಗೆ ಎಂಚಿನ ಎಡ್ಡ ಈ ಕಾರಣಿಕದ ದೇವಸ್ಥಾನಕ್ಕೆ ಎಂಕಲ್ ಬೈದ ಇರ್ನ ಶೂ ಅಥವಾ ಆ ಪಾದರಕ್ಷೆ ದಾಳ ಆ ಒಂದು ಬಲೆ ಉಲಾಯಿನ ಮಣ್ಣು ಒತ್ತಾಯ ಮಲ್ತ ದಾಳ ಹೆಚ್ಚು ಕಡೆ ಮಾಡಿ ಏನ್ ಬಂಡೆಗೆ ಉಲ ಇಲ್ಲೇ ತಂಪೊಯ್ಯಲು ಹೋದಿಡೀ ದೇವಸ್ಥಾನ ಸುತ್ತವನ್ನು 1 ಗಂಟೆ ಅಂಡ ಪ್ರಧಾನ ಗರ್ಭಗುಡಿಟ್ಟು ಒಂದು ದೇವರು ಪೇರ್ಬೇಕು ಎಲ್ಲೆಲ್ಲ ಪಂಡ ಎಲ್ಲೆಲ್ಲ ದೇವರಿಂದತ್ತೆ ಎಲ್ಲೆಲ್ಲ ಗುಡಿಟ್ಟು ಕೆಲವು ದೇವರು ಇಂಚ ಆ ದೇವರ ಪೂರ ನಮಸ್ಕಾರ ಮಂತ್ ಬಣ್ಣ 1 ಗಂಟೆ ಆಂಡು ಹೆಬ್ಬಾಗಿಲಿಡು ಕುಲ್ಲುದಾಲ್ ಪ್ರಸಾದನು ಪಟಂದುಪ್ಪನಂಚಿತ್ತಿನಿ ಪೊರ್ತುಡು ಪಿದೈ ಬತ್ತದು ತನ್ನ ಶೂ ಓಲ್ ದಿತ್ತಿನ ಅಲ್ಪ ಬತ್ತು ಒಂದು ಇಡಗಿ ಅಂಚೆನೆ ಉಂಟು ಏರ್ಲ ಅದೆತ್ತದಿದ್ದೆ ಬಾರಿ ಖುಷಿ ಅಂಡ ಆಹ್ ಬಡಿದಿಡ ಬಂಡೆಗೆ ಈ ಬಂಡಿಲಕ್ಕೇನೆ ಆಡು ಯಾನು ಗತಿ ದಿತ್ತಿನಂಚಿನ ಶೂ ಏರ್ಲ ಮುಟ್ಟದು ಜರು ಭಾರಿ ಸತ್ಯದ ದೇವೇರು ಈ ಬಂಡಿಲಕ್ಕೇನೆ ಆಡು ಬಣ್ಣಗ ಕಾಣ್ತೇರು ಪಾತೆರೊಂದರಿಗೆ ಉಲಾಯ ಪೋನಗ ಇಂಚಿನ ಬಂಡ ಒಂದು ವೇಳೆ ಇರ್ನ ಶೂ ಬಣ್ಣಗ ಅಂಚೆನೆ ಇತ್ತನನ್ನ ಅಂಡ ಒಂದು 28 ರೂಪಾಯಿ ವಿಶೇಷ ಪರಕೆ ಬಾಡೋಡು ಪಂತೊಳಗೆ ಸುರುವಿಟ್ಟು ಮೆಲ್ಲ ಕೈ ಬಿಟ್ಟು ಅಪಗ ನೆನಪಾಣ ದೇ ಎಕ್ಕಡ ಪಂಚನ ನೆನಪುಂಡತ್ತೆ ಪೋದಿ 28 ರೂಪಾಯಿ ಡಬ್ಬಿ ಬಾಡದ ಬಲ್ಲ ಇರ್ನ ಶೂ ಅಂಚೆನೆ ಇತ್ತನತ್ತ ಅಂದ್ ಬಣ್ಣಗ ಪೋದಿ 28 ರೂಪಾಯಿ ಕಿಸೆಟ್ ಜೆತ್ತ ಡಬ್ಬಿ ಬಾಡದು ಪಿದಾಯ ಬಣ್ಣಗ ಶೂ ಇಜ್ಜಿ ಭಾರಿ ಕಷ್ಟ ತೊಲೆ ಹೌದಾಗಿಂಚಾಂಡ್ ಬಂಡ ఆయన ಮನಸ್ಸು ಚಂಚಲವಾದ ಏಕೋದ್ರಡ ಚಿತ್ತಿಡು ಅಂತರಂಗ ಪರಿಶುದ್ಧವಾದ ನಮ್ಮ ಭಕ್ತಿ ಮಲ್ಪಡು ಇಂಚಿತ್ತಿನ ಈ ಪೊರ್ತುಡು ನಮ್ಮ ಡಾಕ್ಟರ್ ಆದಿತ್ಯನಂಚಿತ್ತಿನ BM ಹೆಗಡೆ ಯಾಪಲ ಪಣಂದುಪ್ಪುವರು ಎಂಚ ಬಂಡ ನಮ್ಮ ವಾರೀತಿಡು ಭಕ್ತಿ ಮಲ್ಪಡು ವಾರೀತಿಡು ನಮ್ಮ ಆರೋಗ್ಯನ ಕಾಪಾಡೋಡು ವಾರೀತಿಡು ನಮ್ಮ ಸೌಖ್ಯನು ಕಾಪಾಡೋಡು ಬಣಪಿನಂಚಿತ್ತಿನ ಬಹಳ ಮುಖ್ಯವಾದ ವಿಚಾರ ಆರು ಬಂಪೇರು ಯಾಪಲ ಪಂಡ ನಿಜವಾಗಲ ನವ ನಿಗಿಲಿ ಏರೆಲ್ಲ ದ್ವೇಷ ಮಲ್ಪಡೆ ಏರ್ನ ಮಿತ್ತಲ ಅಸೂಯೆ ಮಲ್ಪಡೆ ಅವು ಆತ ಮಲ್ತ ಜಾರಡ ಆಯ್ತ ಒಟ್ಟುಗು ಪ್ರೀತಿ ವಿಶ್ವಾಸನ ದೀಲೆ ಮಾತಾಡಲ್ಲ ಆತ ಅವು ಮಲ್ತಿನ ನಂಡ ನಿಕಲಿಗೆ ವಾರೋಗಲ ಬರ್ಪುಜಿಯಿಂದ ಅನ್ನೊಂದು ಭಾರಿ ಸಾಮಾನ್ಯ ವಾಕ್ಯವು ಅದೇ ಅಂಚಾದ ಶ್ರೀಕೃಷ್ಣ ಪರಮಾತ್ಮೆ ಭಗವಂತೆ ಆಯ್ ದೇವರ ಅವಿನೇ ಬಯಸುವೆ ಮನುಷ್ಯ ಪರಸ್ಪರ ಮಾನವೀಯ ಗುಣಟು ಬಾರಿ ಎಡ್ಡ ರೀತಿಡಿ ವಿಶೇಷವಾಯಿನ ಚಿತ್ತನ ಒಂಜಿ ಜಯಗಳಿಸೋಡುಂದಾಂಡ ಆ ಜೀವನೋಡು ಕರ್ಮ ಜೀವನೋಡು ಯಶಸ್ವಿ ಆವಡುಂದಾಂಡ ಅಯನ ಭಕ್ತಿ ಆ ಮೂಲಕ ತಸ್ಯ ಪ್ರಾಣಿಯೋಪಕಾರೇಣ ಪ್ರೀತೋ ಭವತಿ ಕೇಶವ ಅಂತೆ 4 ಜನಕ್ಕೆ ಉಪಕಾರ ಮಲ್ಪನ ಚಿತ್ತನ ಬುದ್ಧಿ ಎಡಬೋಡು ದಾನ ಬುದ್ಧಿ ಬೋಡು ತ್ಯಾಗ ಬುದ್ಧಿ ಬೋಡು ಕರ್ಮ ಬುದ್ಧಿ ಬೋಡು ಬಾರಿ ಎಡ್ಡ ರೀತಿಡು ಉಪಕಾರ ಮನೋಭಾವನೆಡು ಸತ್ಯ ಸಂಧೆ ಆದಿ ಇತ್ತನಂದಾಂಡ ಸಚ್ಚಾರಿತ್ರ್ಯ ಆಯನ ಆವರಿಸಿದ ಇತ್ತನಂದಾಂಡ ಖಂಡಿತವಾದಲಾಗ ವಾರೋಗಲ ಬರ್ತದೆ ವೈರಸ್ ಎಲ್ಲ ಬರದೆ ಸಾಧ್ಯಜ್ಜಿಗೆ ಒಂದು ಇನಿ ಕೋಡಿಡು ನಮ್ಮ ದೇಶಗೂ ಬರೆಯರೆ ಕಾರಣಲ್ಲ ಅವು ಅದು ಪೆರಿಯ ಒಂದು ಬಣ್ಪೇರು ಪೂರ ನಮ್ಮ ಸನಾತನ ಸಂಸ್ಕೃತಿ ಪ್ರಕಾರ ಪಾತೆರನುಂದಾಂಡ ದಯಬಂಡ ನಮ್ಮ ಓಲು ನಮ್ಮ ಮರ ಕಡ್ಪೋಡ ಅಲ್ಪ ಕಡಪೂಜ ಓಲು ನಮ್ಮ ಮರನು ದೀವೋಡ ಬುಲೆಪೋಡ ಅಲ್ಪ ನಮ್ಮ ಕಡಪುಡ ಒಟ್ರಾಶಿ ಪ್ರಕೃತಿಗೆ ಗರ್ವ ಬೈದು ಪ್ರಕೃತಿಗೆ ಗರ್ವ ಬತ್ತನಂದಾಂಡ ಭೀಕರವಾಯಿನ ಚಿತ್ತನ ವರ್ಷ ಬರ್ಪುಂಟುಲೆ ನಮ್ಮ ಪೂರ ದಿನಾಲ ತೋಂದುಲ್ಲ ಕೇನೊಂದುಲ್ಲ ಸುದ್ದಿ ಅಪಗಾಂಡ ಭೀಕರವಾಯಿನ ನೆರೆ ಆ ಬೊಳ್ಳ ಬರ್ಪುಂಡು ಅವತ್ತಂದೆ ರೋಗ ರುಜಿನೊಲ್ಲ ಬರ್ಪುಂಡು ಪ್ರಕೃತಿ ಪಂಡ ಪ್ರಕೃತಿ ಮಿತ್ರ ದೇವೇರಿ
ಅತೆ ಅಂಚಿತ್ತಿನ ಪ್ರಕೃತಿ ಬಣ್ಣ ಒಂಜಿ ಕಾಲುಡು ಭೂಮಿ ಆಕಾಶ ಗಾಳಿ ನೀರು ಅಗ್ನಿ ಈ ಐನು ವಸ್ತು ಬಹಳ ಮುಖ್ಯವಾಯಿನ ನೆಕ್ಕಿಯಾಪಲ ನಮ್ಮ ಎದುರು ನಿಂತರೆ ಬಲ್ಲಿ ವೈಜ್ಞಾನಿಕ ಯುಗೋಟ್ ನಮ್ಮ ಉಲ್ಲ ದಾನೆ ಆಪುಣದ ಬಣ್ಣದ ಪ್ರಶ್ನೆ ಮಲ್ತೊಂದು ನಮ್ಮ ಅಹಂಭಾವ ಅಹಂಕಾರೋಡ ನಮ್ಮ ದುಮ್ಮಪೋಣಂದಾಂಡ ಆಪುಜಿ ಇಂಚಿನ ಸ್ವೇಚ್ಛೆ ಅಸೂಯೆ ದ್ವೇಷ ಒಂದು ಮಾತ ಮನುಷ್ಯರ ಜಾಸ್ತಿ ಆಯ್ನೈಕೆ ಇಂಚೆ ಬೈದನ ದಾನೆ ಅಂತ ಪನ್ಪಿನ ಚಿತ್ತನ ಹಿರಿಯರನ್ನ ವಾಕ್ಯಲ ತಪ್ಪತ್ತಿಗೆ ಅಂಚಾದು ಐನಾದು ಬೇಗ ಇತ್ತ ಪೂರ ಬೈದು ಈ ಕೊರೋನಾ ಈ ಕೋವಿಡ್-19 ಪನ್ಪಿನ ಚಿತ್ತನ ಈ ಒಂಜಿ ರೋಗದ ಅವಧಿಡು ಮಾತೆಲ್ಲ ಪ್ರೀತಿ ವಿಶ್ವಾಸಡು ಒರಿಯಗೊರಿಗೂ ಉಪಕಾರ ಮಲ್ಪಿನ ಚಿತ್ತನ ಎಡ್ಡೆಗು ನೋಟು ಬಾಳೊಂದಿಲ್ಲ ಅವು ಅರ್ಥಪೂರ್ಣವನ್ ಇತ್ತ ಬುದ್ಧಿ ಕೆಟ್ಟ ಮೇಲೆ ಬುದ್ಧಿ ಬಂತು ಒಂದು ಬಂತು ಒಂದು ವಾಕ್ಯ ಪುಣಿಗೆ ಅಂಚಾದು ಅಂಚಿತ್ತಿನ ಮಾತ ದುರ್ಗುಣನ್ ಬುಡ್ದು ಎಡ್ಡ ಸಾಜಿನ ಪೋಪಿನ ಅಂಚಿತ್ತಿನ ನಿಯಮಾವಳಿಯ ಮೂಲಕ ಸರ್ಕಾರದ ಸಂದೇಶ ಲಂಚನೆ ಆದೇಶ ಲಂಚನೆ ನಮ್ಮ ವೈಯಕ್ತಿಕವಾದ ಆಲೋಚನೆ ಮಲ್ಪನವಲ್ಲ ಒಂಜೆ ಕೂಡಿದು ಬಂದಾಗ ಖಂಡಿತವಾದಲ ನಮ್ಮ ಸುಖದ ದಿನವನ್ನು ಬೇಗ ಬೇರೆ ಸಾಧ್ಯ ಉಂಟು ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಶ್ರೀಕೃಷ್ಣನ ಸರ್ವಾನುಗ್ರಹ ಮಾತರೆಗಳು ಈ ಮೂಲಕ ತಿಕ್ಕಡಮಿಲ್ಲ ಈಕಲ್ನ ಪ್ರಾರ್ಥನೆ ಭಯಬಂಡ ಈ ಪೊರ್ತುಡು ಶ್ರೀಕೃಷ್ಣನ ಅನುಗ್ರಹ ಪ್ರಾಪ್ತಿ ಆವಡುಂದಾಂಡ ದೇವೆಲ್ಲ ಮಹಿಮೆ ನಮ್ಮ ಒಂದು ರೀತಿ ತೆರೆಯೊಂದು ಬೋರ್ಡ್ಗೆ ಶ್ರೀಕೃಷ್ಣೇ ದ್ವಾಪರಾಯುಗುಡು ಅವತರಿಬೋದು 10 ಅವತಾರ ఆయన ಆ ಬೇತ ಅವತಾರಡು ಅಂಚನೆ ತ್ರೇತಾಯುಗುಟ್ಟು ಮುಟ್ಟ ಆ ರಾಮನ ಅವತಾರಕ್ಕೆ ಬತ್ತೆಂದಾಂಡ ಐದು ಬಕ್ಕದ ದ್ವಾಪರಾಯುಗುಡು ಶ್ರೀಕೃಷ್ಣನ ಅವತಾರಕ್ಕೆ ಬತ್ತಿನೆಯಾಯಿ ಅಲ್ಪ ಬೇತ ರೀತಿಯ ಪಾಂಡವರು ಬಕ್ಕ ಕೌರವರ ಮೂಲಕವಾದ ಭಾರತ ಯುದ್ಧ ಭಗವದ್ಗೀತೆ ಒಂದು ಆತನಂದಾಡಲ ನಿಜವಾದ ಉಳಟು ಒಂದೊಂದು ಎಲ್ಲೆಲ್ಲೇ ಕತೆ ಕಲುಂಡು ಒಂದು ಹೆಂಚಪ್ಪ ಪಂಡ ಶ್ರೀಕೃಷ್ಣ ದೇವರಾದ ದಾದ ಮಲ್ದೇನ್ ಬಂಡ ಜಗತ್ತಿಗೆ ಸಂರಕ್ಷಣೆ ಮಲ್ತೊಂದು ಜಗತ್ತದ ದುಷ್ಟಶಕ್ತಿಗಳನ್ನು ಪೂರ ನಾಶ ಮಲ್ತೊಂದು ಶಿಷ್ಟರನ್ನು ಪೂರ ಪರಿಪಾಲನೆ ಮಲ್ತೊಂದು ಪುನಚಿತ್ತನ ಈ ಸಂದರ್ಭಡು ಆಯ್ತ ಒಟ್ಟುಗ ಆಯನ ಕುಟುಂಬದಗಲೇನೆ ಅಂಡ ಒಂಜಿ ರೀತಿ ಗರುಡಗಲ ಒಂಜಿ ರೀತಿ ಅಹಂಕಾರತ್ತಿನ ಆಯನ ವಾಹನ ಅಪ್ಪ ಗಂಡ ಆಯ್ನೆಂಚಪ್ಪ ಅದು ಕೊಣಪಿನಿ ಅಂಚ ಆಯನ 16,108 ಮಂದಿ ಬಡದಾಡ್ಲಿಡು ಆ ಅಂತಃಪುರ ಧರ್ಮಪತ್ನಿಲಾದು ಪುನಂಚಿತ್ತನ ರುಕ್ಮಿಣಿ ಬಕ ಸತ್ಯಭಾಮಾದೇವಿ ಆ ಸತ್ಯಭಾಮಾದೇವಿ ಅಲಡುಪ್ಪುನಂಚಿತ್ತನ ಅಹಂಭಾವ ಅಹಂಕಾರ ನೆಂಚಪ್ಪ ತಗ್ಗವನು ಒಂದು ಮಾತು ಅಗಲ್ನ ಕೆಲವು ಒಂತಂತೆ ದುರ್ಗುಣನ ಮಾತ ಆಯ್ಕೆ ಮಲ್ಯ ತಮ್ಮಲೆನೆ ಆದಿತ್ತನಂಚಿತ್ತನ ಕಂಸನೆಂಚ ಆಯ್ ವದೆ ಮಲ್ತೆ ಪಂಡ ಆಯದಿತ್ತನ ಗುಣ ದುಷ್ಟರನ್ನು ಪೂರ ಸಂಹಾರ ಅಂಚ ಶಿಷ್ಟರನ್ನು ಪೂರ ಪರಿಪಾಲನೆ ಮಲ್ಪನು ಬೊಕ್ಕ ಏರಡ ಒಂತಂತ ದುರ್ಗುಣಲುಂಡು ಅಹಂಭಾವ ಅಹಂಕಾರ ಇಂಚಿನ ಮಾತ ಅವೆನ್ ಪೂರ ತೀಡಿದು ದಾದಾಳ್ನ ಒಂಚೂರು ಅಕಲಿಗೆ ನೋಂಚಾದ ಸರಿ ಮಲ್ಪನಂಚಿತ್ತನ ಒಂಜಿ ಪ್ರಯತ್ನ ಶ್ರೀಕೃಷ್ಣದ ಉಂಡಿದೆ ಐಕೆ ದಾಸರ ಪಂತೇರು ಒಂಜಿ ಕಡೆಟ್ಟು ನಾನು ನೀನು ಎನ್ನದಿರು ಹೀನ ಮಾನವ ಜ್ಞಾನದಿಂದ ನಿನ್ನ ನೀನು ತಿಳಿದು ನೋಡಲು ದಾಸರ ಪಂತೆ ಯಾಪಲ ನಮ್ಮ ಅಹಂಭಾವ ಅಹಂಕಾರ ಬಂದ ಪೂರ ಇಟ್ಲ ಯಾನೇ ಎನ್ನವೇನು ಪಂತೆ ನಾನು ನೀನು ಎನ್ನದಿರು ಹೀನ ಮಾನವ ಕನಕದಾಸರು ಬಾರಿ ಪೊರ್ಲುಡು ಪಂತಿರ್ತುಲೆ ಅಂಚ ಏರು ಬನೊಂದುಲ್ಲೆನ ಆಯ್ ಹೀನ ಮಾನವಿ ನಿಜವಾದ ಎಡ್ಡೆ ಮನುಷ್ಯ ಅತ್ತಿನ ಲೆಕ್ಕ ಜ್ಞಾನದಿಂದ ನಿನ್ನ ನೀನು ದೇವರಿಗೆ ಜ್ಞಾನ ಕೊಡ್ತೆ ಆತ ಜ್ಞಾನ ಕೊಡ್ತೀನಿ ಬೋಡಾದ ಈ ಅಜ್ಞಾನಗಳು ಜ್ಞಾನದಿಂದ ನಿನ್ನ ನೀನು ತಿಳಿದು ನೋಡೆಲೋ ಓ ಅನ್ನದಿಂದ ಬಂದ ಮದ ನಿನ್ನದೇನೆಲೋ ನಿನ್ನ ಬಿಟ್ಟು ಹೋಗುವ ದೇಹ ನಿನ್ನದೇನೆಲೋ ಮೂಜಿ ದಿನ ಬಾಳ್ವೆ ಪುಟ್ಟೆರೆ ಒಂಜಿ ದಿನ ಬದುಕಿರೆ ಒಂಜಿ ದಿನ ಸೈಯರೆ ಒಂಜಿ ದಿನ ಇಂತ ಲೆಕ್ಕ ಈ ಮೂಜಿ ದಿನ ಬಾಳ್ವೆಡು ಒಂದು ಮಾತು ಬೋಳದಂಗೆ ಬುಡ್ಚಿ ಹೆಣ್ಣು ಹೊನ್ನು ಮಣ್ಣು ಮೂರು ನಿನ್ನದೇನೆಲೋ ಚೆನ್ನ ಆದಿ ಕೇಶವನ ಭಕ್ತನಾಗೆಲೋ ಚೆನ್ನ ಆದಿ ಕೇಶವನ ಭಕ್ತನಾಗೆಲೋ ಆದಿ ಕೇಶವನ ಭಕ್ತಿ ಈ ಆವಡಂದಾಂಡ ಈ ಹೆಣ್ಣು ಹೊನ್ನು ಮಣ್ಣು ಇಂದಕ್ಕೆ ಮೂಜೆಗಳಿಗೆ ಆಸೆ ಪಡ ಅತೆ ಯಾಪಲ ಬಲ್ಲಿ ಅಡ್ದವರ ನಿನ್ನಡ ಬೋಡಾಯನಾತ್ತು ಒಣಸು ತಿನ್ನು ಸುಪ್ಪೆರಿಯ ನಿಕ್ಕು ಅವು ನಿನ್ನಡ ದಾದೆ ನಿಕ್ಕು ಬೈದಿನ ಅತ್ತು ಅಂಚನೆ ನಿನ್ನ ಬಿಟ್ಟು ಹೋಗುವ ದೇಹ ಈ ಪೋಪು ನಂಚಿತ್ತನ ಕೊಂಡ ಪೋನಗ ಕೊನಪ್ಪನ ಮಾರಾಯ ದಯಾಗಿ ಕುರೆ ಕಟ್ಟುವ ಮತ ಪಂಪೆ ದಯಾಗ ಆಸೆ ಮಲ್ಪ ಪಂಪೆ ಐಕೆ ಅವು ನಿನ್ನ ಮತ್ತು ಹೆಣ್ಣು ಹೊನ್ನು ಮಣ್ಣು ಒಂದು ಪೂರ ನಮ್ಮ ಮತ್ತು ಬನ್ನಗೆ ಎಲ್ಲ ಕಣ್ಣ ದಿನ ಹತ್ತು ಐದವರ
ಈ ಸಂದರ್ಭಡು ಸತ್ಕರ್ಮ ಜೀವನುಡು ಪ್ರೀತಿ ವಿಶ್ವಾಸ ದಾನ ಬುದ್ಧಿ ಸೇವಾ ಮನೋಭಾವನೆಗಳು ಪರೋಪಕಾರದ ಮೂಲಕವಾದ ನಿನ್ನ ವಿಶೇಷ ಕರ್ತವ್ಯ ಕರ್ಮದ ಮೂಲಕ ಚೆನ್ನಾದಿ ಕೇಶವನ ಭಕ್ತನಾಗಲೋ ಈ ಭಕ್ತಿ ನಿನ್ನಡಬಹುದು. ಪರಿಪೂರ್ಣವಾದ ಭಗವಂತನ ತಂದು ನಿನ್ನ ಈ ಸತ್ಕರ್ಮದ ಈ ಜೀವನವನ್ನು ಎಂಚ ನಡಪಡಾಯ ಪಂಡದ್ ಭಗವಂತ ತೂಪಿಗೆ ಅಗೋಚರ ಮೂರ್ತಿ ಆಯ್ತು. ಅದೇ ಅಂಚಾದ ಭಾರಿ ನಮ್ಮ ಮನುಷ್ಯ ಬೇತೆ ಬೇತೆ ರೀತಿ ಮಲ್ಪ ಐಕೆ ಬಂತೇರು ಪ್ರಾಜ್ಯರು ಅಸ್ಥಿರಂ ಜೀವಿತಂ ಲೋಕೆ ಅಸ್ಥಿರಂ ಧನ ಕನಕ ಯೌವನಾದಿಗಳು ಅಸ್ಥಿರಂ ಪುತ್ರದಾರಾಶ್ಚ ಧರ್ಮಂ ಕೀರ್ತಿರ್ದ್ವಯಂ ಸ್ಥಿರಂ. ಮಾತ ಅಸ್ಥಿರ ಏತ ನಮ್ಮಡ ಸಂಪತ್ತಿತ್ತನಲ್ಲ ಅಸ್ಥಿರ. ಧನ ಕನಕ ಯೌವನಾದಿಗಳು ಪುತ್ರ ದಾರಾಚ್ಯಾಂಚನೆ ಕುಟುಂಬ ಒವೇ ರೀತಿಯ ಸಂಸಾರ ಮಾತ ಪೂರ ಅಸ್ಥಿರನೆ ಅದೇ ಲಜ್ಜೆ ಅದೇ ಅಂಚಾದ ಧರ್ಮಂ ಕೀರ್ತಿರ್ದ್ವಯಂ ಧರ್ಮ ಬಕ ಕೀರ್ತಿ ಒಂದು ರಡ್ಡೆ ಸ್ಥಿರಂ ಒಂದು ಸ್ಥಿರವಾದ ಒರಿಜಿನ ಕಸರಾದ ಆತ ಎಡ್ಡೆ ಕೆಲಸ ಮಲ್ಪಲ 4 ಜನ ಪಾತರು ನಿನ್ನ ಅಗಲದ ಪೋಯ್ಬಕ್ಕ ಎಡ್ಡೆ ರೀತಿ ಎಡ್ಡೆ ಬಂಗಾರ ಲಕ್ಕತ್ತಿ ಜನ ಅಂದ್ಮಾಡ 4 ಜನ ಪಾತರ್ ನನ್ನ ಚಿತ್ತನ ಕೆಲಸ ನಿನ್ನಡ ಆವಡು ಬಂತು ನನ್ನ ಚಿತ್ತನ ಒಂಜಿ ವಿಶೇಷವಾಯಿನ ಪ್ರಾಜ್ಞರ್ನ ಅಂಬೋಣ. ಆ ಪ್ರಕಾರವಾದ ಸತ್ಯಭಾಮಾದೇವಿನ ಈ ಒಂಜಿ ಅಹಂಭಾವ ಅಹಂಕಾರನು ಎಂಚಪ್ಪ ಒಂತೆ ಅಲ್ಲಿಗೆ ಬುದ್ಧಿ ಪರಿಪಲಕ್ಕವೇನೆ ತೀರಿಪಾವನೆ ಎಂಚ ಪಣಿಪಿನ ಒಂಜಿ ಲೀಲಾ ನಾಟಕ ಶ್ರೀಕೃಷ್ಣ ಪರಮಾತ್ಮಡ ನಾರದ ಮಹರ್ಷಿಲ್ ಒಟ್ಟಾದ ಒಂಜಿ ಎಲ್ಲ ವ್ಯವಸ್ಥೆ ಮಲ್ತಾರೆ ಆಯ್ಕೆ ಸರಿಯಾದ ಆ ಕಥೆ ನಡಪುಣಿಗೆ ಅಂಚನೆ ಶ್ರೀಕೃಷ್ಣ ತುಲಾಭಾರ ಅನ್ಪನ್ಪಿನ ಚಿತ್ತನ ಈ ಒಂಜಿ ಏಕ ವ್ಯಕ್ತಿ ಹರಿಕಥಾಂಜಲಿನ ಎಂಕಲಿತ ಆರಂಭ ಮಲ್ಪುಗ ಲಕ್ಷ್ಮೀರಮಣ ಗೋವಿಂದ ಗೋವಿಂದ ಪಂಡ ಶ್ರೀಕೃಷ್ಣನು ವಾರೀತಿ ನಮ್ಮ ಭಕ್ತಿ ಮಲ್ಪಡು ಸ್ತುತಿ ಮಲ್ಪಡು ಕೀರ್ತನೆ ಮಲ್ಪಡು ಪಂಡ ಆತು ಎಡ್ಡ ರೀತಿಡು ನಮ್ಮ ಮಲ್ತೊಂದು ಪೋಣ ನಾಂಡ ಮಾತ್ರ ಭಕ್ತಿ ಆ ದೇವರಿಗೆ ಮುಟ್ಟುಂಡು ಏಕೋದೃಢ ಚಿತ್ತೊಡು ಎಡ್ಡ ರೀತಿ ನಮ್ಮ ಭಕ್ತಿ ಬೋಡು. ಡಾಕ್ಟರ್ ದಿನಕರ ದೇಸಾಯಿ ಒಂಜಿ ಕಡೆ ಬಂತೇರೆ ನಿನ್ನ ಪ್ರತಿಮೆಯ ನಿಲ್ಲಿಸಿ ನಾವು ಮೆರೆವುದು ವ್ಯರ್ಥಗ. ನಮ್ಮ ಭಕ್ತಿ ಮಲ್ಪನಗ ಒಂದು ದೇವಸ್ಥಾನ ಬೋರ್ಡು ದೇವರ ಬೋರ್ಡು ಮೂರ್ತಿ ಬೋರ್ಡು ಮಂಟಪ ಬೋರ್ಡು ನಿನ್ನ ಪ್ರತಿಮೆಯ ನಿಲ್ಲಿಸಿ ನಾವು ಮೆರೆವುದು ವ್ಯರ್ಥ ನಮ್ಮ ಹೃದಯದೊಳು ಇರಲಿ ನಿನ್ನ ಮರಣದ ಅರ್ಥ ನಮ್ಮ ಹೃದಯದೊಳು ಇರಲಿ. ಹುಟ್ಟಿದವರಿಗೆ ಹಬ್ಬ ಸತ್ತವರಿಗೆ ತಿಥಿಯು ಹುಟ್ಟಿದವರಿಗೆ ಹಬ್ಬ ಸತ್ತವರಿಗೆ ತಿಥಿಯು ನಿನಗೆ ಎರಡೂ ಇಲ್ಲ ಯಾವುದು ಇತಿಮಿತಿಯು ನಿನಗೆ ಎರಡೂ ಇಲ್ಲ ಪಂಡ ದೇವರಿಗೆ ಅಲಂಕಾರ ಅವಡು ಆಭರಣ ಅವಡು ನೈವೇದ್ಯ ಅವಡು ಊಳ ಅಗತ್ಯ ಭಕ್ತನ ಸಂತೋಷಕ್ಕೆ ಬೋಡಾದ ಮಲ್ತಂದು ಬರ್ತೀನಿ ನಮ್ಮ ಅಂಚಾದ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಅವಡು ಶಾರದಾ ಉತ್ಸವ ಅವಡು ಚೌತಿ ಪರ್ಬ ಅವಡು ಒಂದು ಮಾತ ಭಗವಂತನ ಈ ಒಂಜಿ ವಿಶೇಷವಾಯಿನ ಚಿತ್ತಿನ ನಮ್ಮ ಭಕ್ತಿ ಉತ್ಸವ ಪೂಜಾದಿಲು ಮಾತಲ ದೇವರಿಗೆ ಬೋಡಾದ ಭಕ್ತನ ಸಂತೋಷ ಬೋಡದ ಐತಾಳ ಭಕ್ತೆ ಅವೇನು ಕಾಲೇ ఆయన ಸಂತೋಷಕ್ಕೆ ಬೋಡಾದೆ ಮಲ್ತೆ ನಾನು ದೇವರ ಏಕ ಅನುಗ್ರಹ ಕೊರ್ಪುಜೆ ఆయన ಸತ್ಕರ್ಮದ ಇಡೇಟವೇನು ಆ ರೂಪಡು ಮಲ್ತೆ ಎಂದು ಬನ್ಪಿನವೇನು ತೂಪೆರಿಗೆ ದೇವೆ ಆ ಮೂಲಕವಾದ ಆಯಕ್ಕೆ ಸರ್ವಾನುಗ್ರಹ ಪ್ರಾಪ್ತಿ ಆಪುನು ಬಂದ ನಂಬಿಕೆನ ಮಾಡೋಣ ಅಂಚಾದ ಒಂಜಿ ದಿನ ಒಂದೇನು ಬೇತೆ ಬೇತೆ ರೀತಿಡು ನಮ್ಮ ಆಲೋಚನೆ ಮಲ್ತಮಂದ ಅಂಡ ದೇವರನ್ನ ಅಗಲ್ನ ಸಂಸಾರದ ಕಥೆಟೇವೇನೆ ಅಂಚ ಜನಕುಲಿಗೆ ಸಂದೇಶ ಕೊಡ್ತೇವೆ ಅಂತ ಬಹಳ ಮುಖ್ಯವಾದ ವಿಚಾರ ಇನ್ಸರ್ತಿ ದ್ವಾರಾವತಿಯೊಳು ಮಾರಪಿತನುತ ಮಾನಿನಿ ಸಹಿತಲೆ ಸುಖಿಪ ಜೀವದೈತ್ಯ ಕುಲ ಮಾರಕ ಪ್ರೇರಕ ನಾನಾವತಾರದಿ ಶೋಭಿಪನು ಪ್ರಾಪ್ತದಾರೋ ಮಹಾತೇಜ ವಾಸುದೇವ ಪ್ರತಾಪವಂ ರುಕ್ಮಿಣ್ಯಾ ಸಹಿತ ದೇವ್ಯಯೌ ರೈವತಗಿರಿ ಪರ್ವತಂ ಕಂಡ ಒಂದ್ಸರ್ತಿ ಆ ದ್ವಾರಾವತಿ ಚಿತ್ತಿನ ಮಾರಪಿತೆ ಬಣ್ಣಂದಾಂಡ ಮನ್ಮಥನ ಪಿತ
ಶ್ರೀಕೃಷ್ಣ ಪರಮಾತ್ಮೆ ಮಾನಿನಿ ಸೈತಲೆ ನಾನಾ ಅವತಾರುಡು ಶೋಭಾಯಮಾನುಡು ಉಪನಂಚಿತ್ತನಿಗೆ ಭಗವಂತನೇ ಒಂದು ಸರ್ತಿ ಆಲೋಚನೆ ಮಲ್ಪ ಆ ಪೊರ್ತುಡಾಯನ ಒಟ್ಟಿತ್ತೀನಿ ಬೇತೆಯರು ರುಕ್ಮಿಣೀ ದೇವಿ ತೊಲ್ಗೆ ಆ ರುಕ್ಮಿಣೀ ಸಹಿತ ದೇವ್ಯಂ ವ್ಯಯಂ ರೈವತಗಿರಿ ಪರ್ವತವು ರೈವತಗಿರಿ ಪರ್ವತವು ಒಂದು ಸರ್ತಿ ವಿಹಾರ ಪೋಪಿನಿಂದ ಆಡಿದ ಆಲೋಚನೆ ಮಾಡ್ತಾರೆ ಇಂಚ ಪಾತೆರನಕ್ಕೆ ಕುಳ್ಳೊಂದು ಲೋಕಾಭಿರಾಮ ಈ ಸರ್ತಿ ಒಡೆಗೆ ಹೋಯಿ ಕೆಲವರಿಗೆ ಉಪ್ಪುಂಟು ತಿರುಪತಿ ಪೋಪಿನಿ ಅಥವಾ ಕಾಶ್ಮೀರ ಪೋಪಿನಿ ಕಾಶಿಗೆ ಪೋಪಿನಿ ವಾರಣಾಸಿ ಪೋಪಿನಿ ಅಂಚನೆ ರಾಮ ಮಂದಿರದಡೆ ಪೋಪುನು ಇಂಚ ಮಾತ ಒಂಜಿ ನಿರ್ಣಯಲುಪ್ಪುನು ಅಂಚ ಮಾತ ಒಂಜಿ ತಿರಿಗೆರೆ ಪೋಪಿನ ಅಥವಾ ಪಿಕ್ನಿಕ್ ಪೋಪಿನ ಅಂಚಿನ ಮಾತ ಒಂಜಿ ವ್ಯವಸ್ಥೆ ಲುಪ್ಪುಣಿಗೆ ಅವು ಕಂಡನೆ ಬಿಡತಿ ಪಾತ್ರರೊಮ್ಮಿನೆ ಅಂಚನೆ ರುಕ್ಮಿಣಿ ಶ್ರೀಕೃಷ್ಣ ಪಾತ್ರರೊಂಡೆರ ಆ ಭಗವತ್ ಸಂಕಲ್ಪ ಪ್ರಕಾರ ಒಂಜಿ ರೀತಿ ಇದೆ ಅವು ಯಾವ್ದನ ಒಂಜಿ ನಡಪೆರೆ ಬೋಡಾದು ಪಿದಾಡಿಯಾರ ಅನ್ಪಲಕ್ಕ ಶ್ರೀಕೃಷ್ಣ ಪನ್ನಗ ರುಕ್ಮಿಣಿ ದೇವಿ ಅರ್ಥ ಬಂದಿದ್ದು ಪೋಪುನಂಡ ಒಡೆಗೆಲ್ಲ ಪೋಯಿ ಒಡೆ ಪೋಯಿನ್ ಪನ್ನಗ ರೈವತಗಿರಿ ಪರ್ವತಗೆಂಕಲಿ ವಿಹಾರ ಪೋಯಿನ್ ಮಣ್ಣು ತಯಾರ ಆತ ಒಂದು ಜೋರು ಬಾಯ್ಡ್ ಬಿದ ವರ್ಕನೆ ತಡ ಕೊಂಜಾನ ಬಾಯ್ಡ ಅಂಚಿ ಇಂಚಿ ಬಂದು ವಿಹಾರಕ್ಕೆ ಪೋನಗ ಕೆಲವು ಸರ್ತಿ ದಾದಾಪುಡು ಅಂತೆ ಮಾತೆಲ್ಲ ಒಂಜಿ ಓರಿ ಪಂಪೆಗೆ ಇಂಚಿನಡೆ ಪೋಯಿ ನಮ್ಮ ಪೊಂಡು ಮಾತ ಶೇರ್ ಪಾಡೊಂದು ಪೋಪಿನ ಮಾತ ಬೋಡೈನಾಥ್ ಕಾಸಿ ಏತ ಅಟ್ಟ ಒಟ್ಟ ಪುಡ ಆಯ್ತಾ ಪಾಲ್ ಮಲ್ತಂದು ಮಾತೆಲ್ಲ ಪಟದ ಪೋಪುನು ಒಂದು ಬಣ್ಣಗ ಕೆಲವರು ಪುರುಸೊತ್ತೆ ಜಿನ್ಬೆ ಹೆಂಗೆ ಪುರುಸೊತ್ತೆ ಇದೇ ಬಣ್ಣ ಕಾಸು ಬೋರೋಡಾಪುಣ ಒಂದು ಶ್ರೀಕೃಷ್ಣ ಪರಮಾತ್ಮೆ ಪೋನ ಮಲ್ಲ ಜನ ಎಲ್ಲ ಪೋಪೆರಡು ಪೂರ ಖರ್ಚು ಆರ್ತು ಪೇರ್ದಾಂಡ ಒಂದು ಸೀಟ್ ಖಾಲಿ ಉಂಡು ಒಂದು 2 ಸೀಟ್ ಖಾಲಿ ಉಂಡು ಬರ್ಪಾರ ತಿರುಪತಿ ಬಂಡ ಏನು ಬರ್ಪೇನ್ ದೇ ಬಣ್ಣ ಖಾಲಿ ಇತ್ತಿರ ಸೀಟದು ಪೋಪುನು ತಲ ಖರ್ಚಿದ್ದಿ ಅಂಚ ಅದು ಇಂಚ ಮಾತ ಒಂದು ಮಲ್ಲ ಜನ ಪಿದಾಡ್ದೀನಿ ರೈವತಗಿರಿ ಪರ್ವತಗೂ ವಿಹಾರ ಪಿದಾಡಿದ ರುಕ್ಮಿಣಿ ಸಹಿತ ಮಲ್ಲ ಜನ ಶ್ರೀಕೃಷ್ಣ ದೇವಿ ಅರ್ನ ಒಟ್ಟು ಪೋಪುನದನ ಒಂದು ಜಾತ ದಾಸಿ ವೃಂದ ಒಂದು ಜಾತ ಋಷಿವರ್ಗ ಮಾತ ಪಿದಾಡಿಯ ಪೋನಗ ಭಾರಿ ಸಂತೋಷ ವಿಹರಿಸಿದನು ವಿಹಗೇಂದ್ರ ಗಮನ ಸಹಚರಿ ರುಕ್ಮಿಣಿ ಸೈತಲಾಡುತ್ತ ಕಿರಿದಾಮವು ಗಿರಿಧರನಾಗಮನದಿ ಸರಿಮಿಗಿಲೆನಿಸಿತು ಅಮರಾವತಿಗೆ ಸರಿಮಿಗಿಲೆನಿಸಿತು ಅಮರಾವತಿಗೆ ಪರಿಪರಿ ವೈಭವ ಗಾನ ನರ್ತನದಿ ಧರೆಯ ಸ್ವರ್ಗವೆನಿಸಿತು ವೈಭವದಿ ದಾದಾಂಡ ಪಿದಾಡಿಯರು ಹೋದಾಂಡ್ ಸಹಚರಿ ರುಕ್ಮಿಣಿ ಸೈತಲಾಡುತ್ತ ವಿಹರಿಸಿದನು ವಿಹಗೇಂದ್ರ ಗಮನ ಶ್ರೀಕೃಷ್ಣೆ ಪೋತಿನಿ ಅಲ್ಪ ಪೋದಿ ವಿಹಾರ ಮಾತ ಆಮನಗ ಪೋಪುನಂಚಿತನ ಸಂದರ್ಭಡೆ ಬದಲಾವಣೆ ತುಲೆ ಭಗವಂತ ಪೋಪಿ ದೇವರ ಪೋಪಿನೊಂಜಿ ಕಡೆ ಕತೆ ಕಿರಿದಾಮವು ಗಿರಿಧರನಾಗಮನದಿ ಸರಿಮಿಗಿಲೆನಿಸಿತು ಅಮರಾವತಿಗೆ ಗಿರಿಧರೆ ಆಯ್ನಂಚಿತ್ತನ ಶ್ರೀಮನ್ನಾರಾಯಣ ಶ್ರೀಕೃಷ್ಣ ಪೋಪಿನ ಪಗ ನಮ್ಮ ಒಂಜಿ ಏರಾಣ್ಲ ಮಂತ್ರಿ ಮಾಂಡಲಿಕೆ ಅಥವಾ ಪ್ರಧಾನಮಂತ್ರಿ ಪುರ ಬನ್ನಗ ತನ್ನಡ್ತಾನೆ ರಸ್ತೆ ಪುರ ಸರಿಯಾಪು ಇತೋರ್ತು ಗುಂಡಿತ್ತಲ್ಲ ಮಲ್ಲದ್ದು ರಸ್ತೆ ಪುರ ಸರಿಯಾಪುಡು ದೀಪಾಲಂಕಾರ ಆಪುಡು ದೀಪಾವಳಿ ಸರಿ ಇದ್ದ ಪುರ ಸರಿಯಾಪುಡು ಆಂಡ ಶ್ರೀಕೃಷ್ಣ ಬನ್ನಗ ಅವೇನು ಏರ್ಲ ಬಾಕಿದಾಗಲ್ಲ ಮನ್ ಕೊಡಂದಿಜ್ಜಿ ಆಂಡ ತನ್ನಡ್ತಾನೆ ಭಗವಂತನ ಅನುಗ್ರಹೋಡು ಅಯನ ಪ್ರಭಾವಡು ಕಿರಿದಾಮವು ಗಿರಿಧರನಾಗಮನದಿ ಸರಿ ಮಿಗಿಲೆನಿಸಿತು ಅಮರಾವತಿಗೆ ಪರಿಪರಿ ವೈಭವ ಗಾನ ನರ್ತನದಿ ಧರೆಯ ಸ್ವರ್ಗವೆನಿಸಿತು ವೈಭವದಿ ಭಾರಿ ಬದಲಾವಣೆ ಅಲ್ಲ ಭಗವಂತನ ಲೀಲೆಡೆ ಆದ ಬೋತನಿಗೆ ಅಲ್ಪ ಬೋದು ಆ ವಿಹಾರ ಮಲ್ಪನ ಪೊರ್ತುಡು ಗಾನ ನರ್ತನ ವನಸ್ಸು ಮಾತಾಡ ಪಲಂಚೆನೆ ಒಡೆಗಳು ಒಂದು ವಿಹಾರ ನನ್ನ ಮಾತಲಾಡು ಕೊಡುಕೊಳಿಗೆ ನಮ್ಮಡೆತ್ತಿನೇವನು ಅಲ್ಪದಗಲೇ ಒಂದು ತೋಜವಡು ಅಂಚೆನೆ ಅಲ್ಪದಗಳಿತ್ತಿನೇವೇನು ಅವನ ಜೊತೆಂದು ಸಾಂಸ್ಕೃತಿಕವಾದ ಒಂದು ರೀತಿಯಲ್ಲಿ ಸಂತೋಷ ಪಡ್ತೊಮ್ಮೆನೆ ವಿಹಾರ ಅಂತಾರೆ ಅಂಚ ಉಪ್ಪುನಂಚಿತ್ತನ ಈ ಪೊರ್ತುಡು ಒಂದು ಸಮಾರಂಭ ಪೂರ್ಣ ಅವಡನ್ನಾಡದಾದ ಖಾಲಿ ವನಸ್ಸು ಯಾರುಂಡ ಮಾತಾಡಿ ಖುಷಿ ಆಂಡಿ ವನಸ್ಸಿಡು ಪೂರ ಆಂಡಲ್ಲ ದಾದಾಂಡು ಒಂಜಿ ಕಡೆಟ್ಟು ಪೂರ ಕಡೆಟ್ಟು ಮಾತ ಕುಲ್ದೇರು ಮಾತ ಉಂಟುದೇರು ಕೆಲವರು ಪೂರ ಗಮ್ಮತ್ ಮಾತಾಂಡು ಒಂಜಿ ಸಮಾರಂಭ ಪೂರ್ಣ ಅವಡಂದಾಂಡ ಏರೆಗಾಲ ಅಲ್ಪ ಸನ್ಮಾನ ಅವಡದು ಇತ್ತ ಪೂರ ಅಂಚೆನ್ಪಿಲೆ ಒವೇ ಒಂಜಿ ಸಮಾರಂಭ ಅವಡು ಏರನಾಡ್ಲ ವರಿಯನ್ನ ನಮ್ಮಲ್ಲೆತ್ತಲು ಸನ್ಮಾನ ಮಲ್ಪಗಾನ್ ಸನ್ಮಾನ ಅಂಚ ಏರನಾಡ್ಲ ವರಿಯನ್ ಲೆಪ್ಪುನತ್ತು ಸ್ವಾಮಿ ಅಂಚಿತ್ತಿನ ಸಾಧಕೆ ಏರುದು ನಮ್ಮ ತೂಡು ಅವೆಲ್ಲ ಸ್ಮರಣಾತ್ಮಕವಾದ ಒಂದು ಕಾರ್ಯಕ್ರಮ ಅವರಿಗೆ ವ್ಯಾಪಾರ ಅದೇ ಇನ್ನು ನಮ್ಮ ದೇಶ ಕಾಯುನಂಚಿತ್ತನ ದೇಶನು ಕಾಪುನಂಚಿತ್ತನ
ಯೋಧರ್ನಗಲಿ ಹೆಂಚಿನ ಕೆಲಸ ಮಾಡಿದ್ದಾರೆ ಮಾತು ರಾತ್ರಿ ಪಗಲು ನಮ್ಮನ್ನು ಕಾತದು ದೇಶದ ರಕ್ಷಣೆ ಮಲ್ಪಂಚಿತ್ತನ ಯೋಧರನ್ನ ನೆನಪು ಮಲ್ಪಂತ ಪೊರ್ತು ದೇಶಗೋಸ್ಕರ ಪ್ರಾಣ ತ್ಯಾಗ ಮಲ್ದಿನಂಗ ಸಂಸ್ಮರಣೆ ಮಲ್ಪನ ಪೊರ್ತು ಅಂಚಿನ ಈ ಸಂದರ್ಭ ಮಾತ್ರ ಕೆಲವು ಕಾರ್ಯಕ್ರಮ ನಮ್ಮ ಮಲ್ಪೋದು ಅವೇ ರೀತಿ ಈ ಕೊರೋನಾ ಮಲ್ಪಂಚಿತ್ತನ ಭೀಕರ ಈ ಒಂದು ಮಾರಕ ರೋಗದ ಈ ಸಂದರ್ಭಗಳು ವೈದ್ಯಾಧಿಕಾರಿಗಳಾದ ಆಶಾ ಕಾರ್ಯಕರ್ತರಾದ ಅಂಚನೆ ಸಾಧಿಕಾಪುನ ಅಂಚನೆ ರಸ್ತೆ ಕಾಪುನ ಬೇತೆ ಬೇತೆ ರೀತಿಯ ರಕ್ಷಣೆ ಕೊರಪಂಚಿತ್ತಿನ ಈ ಒಂದು ಆರಕ್ಷಕ ಠಾಣದ ಪ್ರಮುಖ ಅಧಿಕಾರಿನಾಗಲಿ ಏತು ಸೇವೆ ಮಲ್ತೊಂದಿಲ್ಲ ಅದೇ ಅಂಚೆಪ್ಪನ ಈ ಪೊರ್ತುಡು ಅಕಲೆಲ್ಲ ನೆನಪು ಮಲ್ಪೋಡು ನಮ್ಮ ಅಕಲೆ ಕೂಡ ಎಡ್ಡೆ ಬಾಯಿ ಕೊಡುಗೆ ಅವತ್ತಂದೆ ನಂಗೆ ಈ ಪೊರ್ತುಡು ಒಂಜಿ ತಾಣ್ಲ ಆಹಾರ ಪದಾರ್ಥ ಕೊಡ್ದು ಮತ್ತೆ ರೋಗ ನಿರೋಧಕ ಶಕ್ತಿದ ಆಹಾರ ತಿನ್ನೋಡು ಬಣ್ಣೊಂದಿಲ್ಲ ಅಂಚಾದ ಅಂಚಿತ್ತಿನ ಆಹಾರ ಒಂತಾಳ್ನ ಬುಲೆಪ ಅಂಚಿತ್ತಿನ ಒಂದು ರೈತರು ನಮ್ಮ ದೇಶದ ಬೆನ್ನೆಲುಬಾಯಿ ಅದೇ ಅಂಚಿತ್ತಿನ ರೈತನ ಅಪಗಪಕ ನೆನಪು ಮಲ್ಪಡು ಸಮಾರಂಭವು ಇನ್ನೇನು ಮಾತ ತಿಕ್ಕದು ಅಕಲಿನ ಪೂರ ಗೌರವಿಸುವ ಕಾರ್ಯಕ್ರಮ ಅವರು ಸನ್ಮಾನ ಎಡೆಗಳ ಮಲ್ಪನ ಮತ್ತೆ ಅಂಚಿತ್ತಿನ ರೋಗ ನಿರೋಧಕ ಶಕ್ತಿದ ಆಹಾರ ಕೊರಟಿನ ರೈತ ಬಹಳ ಮುಖ್ಯವಾದ ಆಯ್ತ ಒಟ್ಟಿಗೂ ನಮ್ಮ ಇಂಚಿತ್ತಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಆಯೋಗನ ಬಂಡ ಮನಸ್ಸು ನಮ್ಮ ಮನಸ್ಸಿಗಿಲ್ಲ ಒಂಜಿ ರೋಗ ನಿರೋಧಕ ಶಕ್ತಿ ಕೊಟ್ಟರು ಐಕಬೋಡಾದ ಸಾಂಸ್ಕೃತಿಕವಾದ ಒಂಜಿ ಸಂಗೀತ ಅವಡು ಯಕ್ಷಗಾನ ಅವಡು ನಾಟಕ ಮತ್ತು ಮಲ್ಪೆರೆಗಿತ್ತ ಅನಾನುಕೂಲ ಮಸ್ತುಪ್ಪೆರೆಯವು ಅವೇ ರೀತಿ ಈ ಹರಿಕಥೆನ ಪುರಾಣ ಪ್ರವಚನನ ಇಂಚಿನ ಮಾತ ನಮ್ಮ ಮಂತೊಂದು ಪೋಣಂದಾಂಡ ಒಂದು ನಮ್ಮ ಚಿತ್ತ ಒಂಜಿ ಮೇವು ಅಂಡ ಮನಸ್ಸು ಒಂಜಿ ಮೇವುಗೆ ಅಂಚಿತ್ತಿನ ಮಾನಸಿಕವಾದ ಒಂದು ರೋಗ ನಿರೋಧಕ ಶಕ್ತಿ ಅಲ್ಪ ಕೊಟ್ಟು ನಂದಾಂಡ ದೈಹಿಕವಾದಲ ನಮ್ಮ ಆಹಾರ ಪದಾರ್ಥಗಳು ಜಾಗೃತಿ ಇತ್ತು ನಂದಾಂಡ ಅವೇ ರೀತಿದು ಮನಸ್ಸುಡು ಧೈರ್ಯ ಸ್ಥೈರ್ಯ ಪಡತೊಂದಿತ್ತು ನಂದಾಂಡ ಎಂಕಲೆಗೆ ಓವಿಯ ರೋಗಲ ಮೊಟ್ಟ ಬರ್ಪುಜಿ ನಮ್ಮ ಈ ರೋಗಡು ಮುಕ್ತಿನ ಹೊಂದಿರ ಸಾಧ್ಯ ಉಂಡು ಅಂತನವಲ್ಲ ನಮ್ಮ ಆಲೋಚನೆ ಮಾಡ್ತಾನೊಡಿಗೆ ಹಿಡಿದ ಅವರ ಅಂಚಿತ್ತಿನ ಒಂಜಿ ವಿಹಾರಲ ಶ್ರೀಕೃಷ್ಣೆ ಸಂಪೂರ್ಣವಾಯಿನ ಅಂಚಿತ್ತಿನ ಈ ಶಕ್ತಿ ಜನಕ್ಕಲೆಗೆ ತುಂಬೇರೆ ದುರ್ಗುಣಲ್ ಪೂರ ಪೋವೆರ ಬೋಡಾದ ಮಲ್ತಿನ ಲೀಲಾ ನಾಟಕ ಸನ್ಮಾನ ಸಮಾರಂಭ ಏರಿಗಪ್ಪ ಮಲ್ಪನು ಮಾತ ಎದ್ದ ರೀತಿ ನಂಗೆ ಬುದ್ಧಿನ ಕೊಡ್ತೀನಾಗಲಿ ವಿದ್ಯೆಯನ್ನು ಕೊಡ್ತೀನಾಗಲಿ ಅಥವಾ ಬೋಧನೆಯನ್ನು ಕೊಡ್ತೀನಾಗಲಿ ಎಲ್ಲ ಹಿರಿಯರಿತ್ತನ ನಾಂಡ ಋಷಿಮುನಿ ಸಮಾನರಾಯನಗಳಿಗೆ ಏರಿಗಾಣ ಸನ್ಮಾನ ಅವಡು ನಾಂಡಿಗೆ ಪಟ್ಟಿಗೊಂತ ಕೃಷ್ಣಡ ಕೊರಿಯ ಸರಿ ಮಲ್ಪಗಪ್ಪ ನಾನು ರುಕ್ಮಿಣಿಗೆ ಒಂಜಿ ಅಂಚ ಸನ್ಮಾನ ಸಮಾರಂಭ ಮಾಡಿ ಒಟ್ಟು ಕಾರ್ಯಕ್ರಮ ಪೂರ್ಣ ಆಪುಣ ಒಂದು ಲೆಕ್ಕ ಸನ್ಮಾನ ಸನ್ಮಾನ ಜೊತಮ್ಮಿನಾಗಲಿ ಎಲ್ಲಿ ಜನ ಆಡಲ್ಲ ಮಲ್ಪುನೇ ಮಲ್ಲ ಜನ ಹುಡುಗಿ ಏರು ನಾಡುವೆ ಸನ್ಮಾನ ಮಲ್ಪೆರೆಗೆ ಮಸ್ತ್ ಜನ ತಿಕ್ಕುವೆ ಸನ್ಮಾನ ದೆತೊನೆರೆ ಮಸ್ತ್ ಜನ ತಿಕ್ಕುವೆ ಅವೇನ ಮಲ್ಪವನಿ ಎರಡ ಶಾಲ್ ಪಾಡವನಿ ಎರಡ ಅಂಚಿನ ವ್ಯಕ್ತಿ ಏರಪ್ಪ ಅಂದ ನಾಡ್ನಾಗ ಅಲ್ಪ ಏರ್ಲಿ ನಿಜವಾದ್ಲ ಆ ಉಪ್ಪುನ ಶ್ರೀಕೃಷ್ಣ ಐದು ಮಲ್ಲ ಜನ ಐದು ಮಲ್ಲ ಜನ ಏರುಲ್ಲಿ ಐದವರ ಸನ್ಮಾನ ಗೌರವನು ಮಲ್ಪನಂಚಿತ್ತಿನ ವ್ಯಕ್ತಿ ಶ್ರೀಕೃಷ್ಣ ಪರಮಾತ್ಮನ ಉಪ್ಪನ ಮಾತಲ್ಲ ಬರ್ತಾರೆ ಪಂಡರಿಗೆ ಪನ್ನಗ ಭೂಸುರ ಮೇಳದಲ್ಲಿ ಕುಳಿತಿಯ ಬಾಸುರಾಂಗನು ನಸುನಗುತ್ತ ಭೂಸುರ ಮೇಳದಲ್ಲಿ ಕುಳಿತಿಯ ಬಾಸುರಾಂಗನು ನಸುನಗುತ್ತ ಕಾಂಬನು ಸತಿಯ ನಗುಬೋರೆ ಭೂಸುರ ಮೇಳದಲ್ಲಿ ಕುಳಿತಿಯ ಬಾಸುರಾಂಗ ಕೇಳ್ತಂದಿಲ್ಲ ಬುಡದೇವತ್ತ ಪಣ್ಪುಣ್ಯದಾಡ ರುಕ್ಮಿಣಿ ದೇವಿ ಆ ಸಮಯದೊಳ್ ವಿಫುಲದನ ಸಾಸಿರದ ಸಂಖ್ಯೆಯಲ್ಲಿ ಕೇಶವನ ಕೈಲಿ ಕೊಡಿಸಿ ಕೃತಾರ್ಥಳಾಗೆ ವ್ಯತೇರ್ಲ ಬೋಡುಂದಿಜ್ಜಲ್ಪ ಕೇಶವ ಶ್ರೀಕೃಷ್ಣ ಪರಮಾತ್ಮಡನೆ ಆ ಸನ್ಮಾನ ಸಮಾರಂಭ ಮಲ್ಪ ತೆಲ್ತೆ ಕೇಂಡಿನ ಕೂಡಲೇ ಬಾರಿ ಸಂತೋಷ ಅಂದ್ರೆ ಆ ಕಾರ್ಯಕ್ರಮ ಮುಗಿಡು ಆತ ಅವನಗ ಮಾತೆಲ್ಲವಂತ ವಿಶ್ರಾಂತಿ ಮಲ್ತಂದು ಪನಗ ಅಂಚಿತ್ತಿನ ಒಂದು ದಿವ್ಯ ಸಭೆಗೆ ಬ್ರಹ್ಮ ಮಾನಸ ಪುತ್ರರಾಯನ ಅಂಚಿತ್ತನ ನಾರದ ಮಹರ್ಷಿಗಳನ್ನ ತಂಬೂರು ಸ್ವರಕ್ಕೆ ಒಂದೊಂದಿಗೆ ಅರವಿಂದ ನಯನ ಆನಂದ ಕಂದನ ಸುಂದರ ವದನ ಗೋವಿಂದನ ಪರಮ ವಿತರಣ ಪನ್ನಗ ಶಯನ ವರಯದು ಸದನ ಶ್ರೀಹಯ ವದನ ಅರವಿಂದ ನಯನ ಆನಂದ ಕಂದನ ಸುಂದರ ವದನ ಗೋವಿಂದನ ನಾರಾಯಣ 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 ನಾರಾಯಣನ ನಾಮಸ್ಮರಣೆ ಮತ್ತೊಂದು ತಂಬೂರಿ ಬತ್ತೊಂದು ಊರ್ನೂಲ್ಕೆ ಚಿತ್ತು ಬರ್ಪಿನಿ ಏರ್ಬೇತೆ ನಾರದ ಮಹರ್ಷಿ ಮತ್ತೆ
ಅಂಚಿತ್ತಿನ ನಾರದ ಮಹರ್ಷಿ ದಿಢೀರಾಗಿ ಬರ್ತೆ ಏರ್ಲಿ ಎತ್ತದ ಏರ್ಲಿ ಅಥವಾ ಬರ್ಪೇನು ಬಂತಿಲ್ಲ ತಾಲಚ್ ಬತ್ತದು ಮಾತದು ಆ ಮಾತೆಲ್ಲ ಪೋದು ನಮಸ್ಕಾರ ಮಾಡ್ತೇವೆ ದೇವ ಋಷಿ ఆయన ಆರಾರು ಪಾದಕಮಲಗೂ ಸಾಷ್ಟಾಂಗ ನಮಸ್ಕಾರ ಮಾಡ್ತಾರೆ ಮಾತೆಲ್ಲ ಶ್ರೀಕೃಷ್ಣ ಪರಮಾತ್ಮ ನಡೆಗೆ ನಾರದ ಮಹರ್ಷಿನಲ್ಲೇ ತಂಪೇರು ಭಗವಂತೆ ಗೋವಿಂದೆ ಅಲ್ಪ ಕುಲ್ದೇರು ಅಂಚಾದ ಅರ್ನ ಪಾದಕಮಲ್ಗೂ ನಾರದ ಮಹರ್ಷಿಲ್ಲ ನಮಸ್ಕಾರ ಮಾಡ್ತಾರೆ ಪರಸ್ಪರ ಸ್ವಾಗತ ಮಾತ ಆದ ಬಾರಿ ಎಡ್ಡ ರೀತಿಡು ಉಪ್ಪನ ಸಂದರ್ಭಡು ದಾದಾಪುಡು ಅಂಚೆ ಇಂಚೆ ಸುತ್ತು ಬರಂದೊಲ್ಲರಿಗೆ ಮಾತೆರೆಗಳು ಒಂಜಿ ರೀತಿದ ಸುಗಂಧನ ಅಥವಾ ದುರ್ವಾಸನೆ ಇಂಚಿನಿಂದ ಗೊತ್ತಾಗುದು ಹೊರರ ಕೆಲವು ಸರ್ತಿ ಪರಿಮಳದೇವೇ ವಾಸನೆ ಬರಪುನರು ವಾಸನೆಯಿಂದ ಪರಿಮಳ ಬರಪುನರು ಇಂಚೆ ಮಾತ ಘಮ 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 ಬರ್ರೆ ಶುರುವಾಣಿ ದಾದಪ್ಪ ಒಂದು ಕೆಲವರು ಪೂರ ವನಸ್ಮಲ್ದಿನ ಪೂರ ಕೈ ಪೂರ ತುಯ್ಯರು ದಾದ ಶಾರದ ವಾಸನ ಅತಿಯೆಲ್ಲ ಸಮ ವನಸ್ ಮಲ್ತಾರೆ ವಿಹಾರ ವೈದ್ಯನಲ್ಲಿ ಒಳ್ಳೆ ವನಸ್ ಮಲ್ಸದೊಲ್ಲ ಮೀನು ಎಲ್ಲ ವಾಂತಿ ಮಲ್ತೇರ ಅಂಚಾದ ವಾಸನ ನಿಂಚ ಮಾತುತ್ತೀಯರು ಅಂತೂ ಇಂತೂ ಸುತ್ತು ಬನ್ನಗ ಘಮ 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 ಮುಂಕುಗು ಬರೋದುಂಡು ಮಾತೆರೆದು ದಾದಪ್ಪ ಅನ್ಮಾಡು ಅದೇ ಅಟ್ಟಿಲಿ ಎಡ್ಡೆ ಆನಂದ ಅವರವರ ಪರಿಮಳ ಬರ್ಪುಂಡು ಅಟ್ಟಿಲಿ ಎಡ್ಡೆ ಹಾಕಿದ್ರೆ ಪರಿಮಳ ಬರ್ಪುಂಡು ಇಂಚ ಮಾತ ಈ ಒಂಜಿ ನಮ್ಮ ವಿಶೇಷವಾಯಿನ ಚಿತ್ರಿ ಕೋವಿಡ್-19 ಸಂದರ್ಭಡು ಮಾತೆಲ್ಲ ಇಲ್ಲಲ್ಲಿತ್ತಿರ್ತದೆ ಆ ಇಲ್ಲಲುಪ್ಪನ ಸಂದರ್ಭಡು ವಾವಾನಮಿಂದ ಮನಸ್ಸು ದೇವರೇ ಪರಿಮಳ ದಿನಾಲ ಪರಿಮಳ ಎಲ್ಲದಾದ ದ್ವಾಸ ಮಲ್ಪುನು ಎಲ್ಲಂಜದಾದ ದ್ವಾಸ ಮಲ್ಪುನು ಎಲ್ಲದಾದ ಅಟ್ಟಿಲಿ ಮಲ್ಪುನು ಎಲ್ಲಂಜ ಆದ ಅಟ್ಟಿಲಿ ಮಲ್ಪುನು ಹೂ ತಿಂಡಿ ಮಲ್ಪುನು ಹೂ ತೀರ್ಥ ಮಲ್ಪುನು ಮುಂದೆ ಆತ ಅಪ್ಪೆ ಅಮ್ಮೆ ಅಜ್ಜಿ ಅಪ್ಪೆ ಪೂರ ಅವಿಭಕ್ತ ಕುಟುಂಬ ತಿನ್ನಾಡಲ್ಲ ಒಂದು 10 ಜನ ಇಲ್ಲಾಡ್ಕೊಳ್ಳೋ ಒಂದು ಈತ ಸಮಯ ಅಂಚ ಒಟ್ಟಾದಿ ಇರ್ಲತ್ತಿದೆ ಅಪ್ಪ ಅಮ್ಮೆ ಜೋಕುಲು ಒಟ್ಟಾದ ಕುಲ್ದು ಒಣಸ್ ಮಲ್ದಿನ ಈ ಒಂದು ಆ ಕೊರೋನಾದ ಈ ಸಂದರ್ಭ ಮಾತ್ರ ವಿನಃ ಬೇತ ಬರ್ತು ಸಾಧ್ಯನೇ ಇದೆ ಅಂದ್ರೆ ಇವತ್ತು ಬಿದೆ ಬೋರಿದ್ದೇರಿಗೆ ಇಜ್ಜಿಂದನ 4 ಜನ 4 ಬರ್ತರು ಒಣಸ್ ಮಾಡ್ತು ಅದೇ ಇಲ್ಲ ಅಲ್ಲ ಅಂಚಪ್ಪನ ಬರ್ತಡು ಒಂಜಿ ದಿನ ಅವು ದಾದ ಮಲ್ಕೊಂಡು ದಾದ ಮಲ್ಕೊಂಡು ಯಜಮಾಂತಿಗೆ ಅವೇ ಕೆಲಸ ಆಂಡ ಇಲ್ಲದ ಅಂಜವು ಅಂತಂತ ಪಿದೆ ಪಪ್ಪರು ಅಂತ ಮೆಡಿಕಲ್ ಗಾಂಡ ಪೋಡು ಅಂತ ತರಕಾರಿ ಕೊನೆಯರು ಗಾಂಡ ಪೋಡು ಅಂತ ಅಂಗಡಿ ಗಾಂಡ ಪೋಡಾಪು ಹೋದ ಬಂದಾಗ ಒಂದು ದಿನ ಪಾಯಸ ತಯಾರಾದ ಭಾರಿ ಇನಿ ಪಾಯಸ ಮಲ್ದು ತಿನ್ಲೇನು ಮಾಡಿ ರಪ್ಪ ಕೊಂತ ಕೊರಿಯಲ್ಗೆ ಬತ್ತು ಕುಲ್ದೇರಿ ಯಜಮಾನರು ಬಿಡದಿ ಒಂಜಿತ್ತು ಪಾಯಸನ ಭಾರಿ ಶೋಕಡು ಮಲ್ತು ಅಂತ ಕೊರ್ನಾಗ ಅಮಸ್ವರಡು ಭಾರಿ ಉಚಿತ ಪಾಯಸ ಅಂತ ಬಂದದು ಅವೇನು ಸೇವನೆ ಮಲ್ಪೆರೆ ಪೋಣಂದ ಬಿಡದಿಗೆ ನೆರ್ಪಿಗೆ ದಾದ ಮಾರೈತೆ ನಿನ್ನ ಪಾಯಸ ಎಂಚಿನ ಕತೆ ನಿನ್ನ ಒಂದು ಪಾಯಸ ಅನ್ನಾಗ ಐಕೊಂತ ಬೇಳೆ ಪಾಟ್ರೆ ಇಜ್ಜ ಐಕೊಂತ ಇತ್ತು ಕೊರಂಟ್ ಪಾಟ್ರೆ ಇಜ್ಜ ಐಕೊಂತ ದ್ರಾಕ್ಷೆ ಪಾಟ್ರೆ ಇಜ್ಜ ಬಜಿ ಪೇರ್ ಡೇರ್ಲ ಪಾಯಸ ಮಾಡಿಸ್ಬೇರೆ ಜನರಿಗೆ ಐಕೆ ಬಿಡದಿ ಬಂಡೋಲಿಗೆ ಇಂದೆ ಸುರುಟೀರ್ನ ಮಾಸ್ಕ್ ದೆಪ್ಪಲಿ ಏನು ಮಾಡಿ ಅಂಚ ಕಚ್ಚದಿಲ್ಲ ಮಾಸ್ಕ್ ಬರೋದೇ ತಿರ್ಗೊಂದತ್ತಂದು ಅವಲೊಂದು ಕರ್ಮ ನೆನಪದ ಅಂತ ಅವೇನೇ ಒಂದು ನಮ್ಮ ಇಂಚಿನ ತಿನ್ನೇರ ಬಂಡ್ಲ ಅವನು ಕೆಲವು ಇಲ್ಲಾಡಿತ್ತೆ 4 ಪೇರೆಗೆ ಕುಂಟೆ ಇಜ್ಜಿಗೆ ಅಥವಾ 4 ಪುನಃ ಆ ಮೆಟೀರಿಯಲ್ ಇಜ್ಜಿಗೆ ಇತ್ತೆ ಪೂರ ಮಾತ ಪೂರ ಇಡೀ ಚಾಯಿನ ಕೂಡಲೇ ఆయన సీదా లోటే పారదు పర్పుని ఇదే పండ చాతబడి ఐటు వరి ఉండತ್ತೆ ఖాళీ చా మాత్రం పోపుడు ಇಲ್ಲ ಬಂಜಿದಲ್ಲ ಅಡೆಮುಟ್ಟ ಆತನ ಪಂಪಿನ ಅವಳ ಸುದ್ದಿ ಉಂಟು ಅಂತೂ ಇಂತೂ ನಮ್ಮ ಓವೆ ಒಂಜಿ ಆಹಾರ ಪದಾರ್ಥ ಎಡ್ಡ ರೀತಿಡು ಅವೇನು ಮಲ್ತದು ಎಡ್ಡ ರೀತಿಡು ಸ್ವೀಕಾರ ಮಲ್ಪುಣ ಅವಳ ಈ ಒಂಜಿ ಆರೋಗ್ಯ ರಕ್ಷಣೆಗೆ ಬಹಳ ಮುಖ್ಯವಾದ ಉಂಡು ಇಂಚ ಘಮ ಘಮ ಪರಿಮಳ ಹೋಯ್ತವಪ್ಪ ಅಂದ್ವಣ್ಣ ಆಲೋಚನೆ ಮಲ್ಪನಾಗ ಒಂದು ಓವೆ ಸಾರದ ಹೊತ್ತು ತಿಂಡಿದ ಹೊತ್ತು ಪಾಯಸದ ಹೊತ್ತು ತೀರ್ಥದ ಹೊತ್ತು ಬೇಕದಾದಂತು ಅನಗ ಆ ನಾರದ ಮನುಷ್ಯಲ್ ಬೈದರತ್ತ ಅದನ್ನ ಸೊಂಟೊಡೊಂಜಿ ಪುಷ್ಪ ಉಂಡಿಗೆ ಸುಮ ಆ ಪುಷ್ಪ ಉಂಟು ಅನಗ ಒಂದು ಬೇತದಾಲತ್ ಪರಿಮಳ ಉಂಟು ಪಾರಿಜಾತ ಸುಮ ದೇವಲೋಕಡ್ದು ಬೈದಿನಾರು ನಾರದ ಮಹರ್ಷಿಗೆ ದೇವಲೋಕಡ್ದು ಬೈದಿನಿ ಅಂಚಾದ ಪಾರಿಜಾತ ಸುಮಾರನ ಬೇರೆ ಟುಪ್ಪನ ಅವು ಪರಿಮಳ ಬರಂದೆಗುಳ್ಳುಂಡ ದೇವರೇ ಮರಣ ತುಲೆ ಶ್ರೀರಾಮನ ಸನ್ನಿಧಾನ ವಿಶೇಷವಾದ ಅಲ್ಪ ಅಯೋಧ್ಯೆಡು ಪಾರಿಜಾತ ಒಂಜಿ ವೃಕ್ಷದ ಗಿಡನು ನಡೆದ ಮೂಲಕವಾದಲ ಆ ಶಿಲಾನ್ಯಾಸ ಕಾರ್ಯಕ್ರಮ ರಾಮ ಮಂದಿರ ನಡತನಿಗೆ ಅಪಗಂಡವು ಏತು ಪವಿತ್ರವಾಯಿನ ಪುಷ್ಪ ಅಂತಲೇ ಅಂಚಿತ್ತಿನ ದೇವಲೋಕಡು ಪೋತಿನಲ್ಪ ದಾದನ ಒಂಜಿ ದೇವೇಂದ್ರನ ಮೂಲಕ ತಿಕ್ಕಿನಂಚಿತ್ತಿನ ಪಾರಿಜಾತನು ನೇರವಾದ ಕನದ ಬೈದಿನ ನಾರದ ಮಹರ್ಷಿಗಳ ದಾಯಿಗೆ ಅವೇನು ಮುಡಿಪೆರಲ್ಲ ಯೋಗ್ಯತೆ ಬೋರ್ಡ್ ಕೆಲವೇ ಅದೇ ಐಗೆ ಬೋರ್ಡ್ ಅದು ನಾರದರ ಅಡೆ ಕೊಣತರಿಗೆ ಇಂಚ ಕೊಣತದು ರುಕ್ಮಿಣಿ ದೇವಿನ ಆ ಮುಡಿ ಐಕ್ ಯೋಗ್ಯವಾಯಿನ ಮುಡಿ ಪಣಿಪಿನ ದೃಷ್ಟಿಡು ಐನಡೆ ಕಣತ್ತೇರು ಮನ ಸುದ್ದಿ ಅಪಗಂಡ ರುಕ್ಮಿಣಿ ಮುಲ್ಪ ಒಲ್ಲೇರು ಶ್ರೀಕೃಷ್ಣನೊಟ್ಟು ರೈವತಗಿರಿ ಪರ್ವತೋಡು ಐಕ್ ಬೋಡದು ಇನ್ನು ಪಣ್ತೀನಿ ನಾರದ ಮಹರ್ಷಿನ ಸೊಂಟೋಡ ತೂಯಿನ ಕೂಡ್ಲೆ ಒಲ್ಲೇರು ಅಪಗ ಶ್ರೀಕೃಷ್ಣನ ಕೊರ್ಪಣೆ ತಡ
ಏರ ಮಾತ ಪಂಡರು ರುಕ್ಮಿಣಿಗೆ ನೇರ ನಾರದರು ಗೊತ್ತಿನ ಸರಿಯಾದ ಶ್ರೀಕೃಷ್ಣನೇ ಆ ರುಕ್ಮಿಣಿಗೆ ಮುಡುತ್ತದು ಒಂದು ಎಡ್ಡ ರೀತಿಯ ಕಾರ್ಯಕ್ರಮ ಮುಲ್ಪ ಆವಡು ಅಂತ ಬಂದಾಗ ಆವಪ್ಪ ಅಂತ ಬಂದದ್ದು ಶ್ರೀಕೃಷ್ಣೇ ನಾರದ ಮಹರ್ಷಿಗಳ ಪಾರಿಜಾತ ಈ ಸುಮತ ಈ ಪುಷ್ಪದ ಒಂಜಿ ವಿಶೇಷ ಆ ಸೌಂದರ್ಯವನ್ನು ತೋದು ಅವೇನು ರುಕ್ಮಿಣಿ ದೇವಿಗೆ ಮುಡುಪಾಯರು ಹಿಂದೇನು ಮಾತ ಅಲ್ಪ ಕೆಲವರು ಇತ್ತೆ ಜಿನ್ನಾಡಲ್ಲ ಅಲ್ಪ ವಾನಮನೆ ಅಂಟು ಸುದ್ದಿ ಮುಟ್ಟವೇರು ವಿಘ್ನ ಸಂತೋಷಲ್ಲಿ ಬಂದ ಕೆಲವರು ಇರ್ತಿಲ್ಲ ಪಂಡ ಒಂದಾತು ಜನ ಒಂದು 100 ಜನ ಇತ್ತೆ ಮತ್ತು 50 ಜನ ಟೆಚ್ಚು ಸೇರಿದ್ದಿಗೆ 100 ಜನ 1,000 ಜನ ಸೇರಿನಲ್ಪ ಪೂರ ಎಂಕಲ್ನಾಗಲಿ ಅಂತ ಮನೆ ಸಾಧ್ಯ ಕೆಲವರು ಮಗಳು ಇಂಚಿನ ಅಲ್ಪ ತೂಕ ಅಂದರ್ನಗಳು ಇಲ್ಲ ಅದು ವಿರೋಧ ಪಕ್ಷದಾಗಲ್ಲ ಇರ್ತಾರ ನಮ್ಮ ಮಗಲಿ ಏನು ಮನೆ ಸಾಧ್ಯ ಆಗಲ್ಲ ಒಂಜಿ ನೆಲ್ಲ ಪೋಂಡು ಕೆಬಿ ಬಿತ್ತಲ್ಲ ಮಲ್ಪೇರೆ ಓಡೆ ಪೋಂಡು ನೇರವಾಗಿ ಸತ್ಯಭಾಮಾದೇವಿ ಈ ಒಂಜಿ ವಿಹಾರಕ್ಕೆ ಬೈದಿದ್ದು ನಾದನ ಅಲ್ಲಿ ಬರ್ಪೂಜಿ ಪಂಡೋಲ ಅಥವಾ ಅರೆ ಮಕ್ಕಳೇ ಪಂಡ್ರಿಗೆ ಅಮಸರ ಅಂಡ ದಾದನ್ನು ಗೊತ್ತಿದ್ದು ಕಾಲಿ ರುಕ್ಮಿಣಿ ಮಾತ್ರ ಇತ್ತೊಂದು ಈ ವಿಹಾರಗಿರಿ ಪರ್ವತಕ್ಕೆ ಬೈದೆ ರೈವತಗಿರಿ ಪರ್ವತಕ್ಕೆ ವಿಹಾರಕ್ಕೆ ಬೈದೇನೆ ಅಂಚಾದ ಅಂತಃಪರಡು ಪುಣಂಚಿತ್ತನ ಆ ಸತ್ಯಭಾಮಾದೇವಿಗೆ ಈ ವರ್ತಮಾನ ಮುಟ್ಟೆಯರ್ ದಾದ ವರ್ತಮಾನ ಅಲ್ಪ ಶ್ರೀಕೃಷ್ಣ ಪರಮಾತ್ಮೆ ರುಕ್ಮಿಣಿ ದೇವಿಗೆ ಪಾರಿಜಾತ ಪುಷ್ಪವನ್ನು ಮುಡುಪಾದು ಅಲ್ಪ ಅಲ್ಪ ಆನಂದಮಯಮಾಯನ ಚಿತ್ತನ ನೃತ್ಯ ಒಂದುಂಟು ಸಂತೋಷ ಒಂದುಂಟು ನಿನ್ನನ್ನು ಸಂಪೂರ್ಣ ಮದತಿದ್ದೇರು ಎಂದು ಬಂದದ ಏರು ಪಂಪಿನಿ ಸಂಪೂರ್ಣ ಮದತಿದ್ದೇರು ಅಂತ ಬಂದಾಗ ಏರು ಮಾತೆಲ್ಲ ದಾಸಿಯರ್ನಾಗಲಿ ಬತ್ತದು ಆ ವಿಘ್ನ ಸಂತೋಷಿ ದಾಸಿಯರ್ನಾಗಲಿ ಬತ್ತದು ಸತ್ಯಭಾವನ ಕಿವಿಟ್ಟು ಬಂದಾಗ ಮಡಿಲೊಳಗೆ ಹುಡಿ ಸುಣ್ಣವ ಕಟ್ಟಿ ಮಡುವಿನೊಳು ಹಾರಿದಂತಾಯ್ತೋ ಮಡಿಲೊಳಗೆ ಹುಡಿ ಸುಣ್ಣವ ಕಟ್ಟಿ ಮಡುವಿನೊಳು ಹಾರಿದಂತಾಯ್ತು ಹಿಡಿದುಂಬಿದರಸಿನ ಪುಡಿಯ ಕಣ್ಣಿನೊಳಗೆ ಸೆದಂತಾಯ್ತು ಹಿಡಿದುಂಬಿದರಸಿನ ಪುಡಿಯ ಕಣ್ಣಿನೊಳಗೆ ಸೆದಂತಾಯ್ತು ಉಡುವ ವಸನದಿ ಕಡಿವ ಚೇಲ್ ಬಡಿದಂತಾಯ್ತು ನಡೆವ ನೆಲ ಕುಸಿದು ಮಹಾ ಸಿಡಿಲು ಬಡಿದಂತಾಯ್ತು ಒಡನೆ ದ್ವಾರಕ್ಕೆ ಕಡಲೊಳಗೆ ಮುಳುಗಿತು ಒಡನೆ ದ್ವಾರಕ್ಕೆ ಕಡಲೊಳಗೆ ಮುಳುಗಿತೋ ಭಾಮೆಗೆ ಎಂಚಾಂತಲೇ ಏರ್ಬತ್ತು ಪಣ್ಣಿನ ಕೂಡಲೇ ಹಿಡಿದುಂಬಿದ ಅರಸಿನ ಪುಡಿಯ ಒಂಜಿ ಅರಸಿನ ಪುಡಿನ ಕಣ್ಣಿಗೆ ಬಾಡ್ನಾಗ ಎಂಚ ಮಂಜಲ್ದ ಪುಡಿ ಬಿರಿಕಿಲ್ಲ ಕಾಣ್ ಬಣ್ಪಿರಿ ಕೆಲವರು ತಲೆ ತಿರುಗನಾಗ ಅಂಚ ಆಂಡ್ ಬಣ್ಪಿನ ಒಂದು ಭಾವನೆ ಆತೆ ಮಡಿಲೊಳಗೆ ಹುಡಿ ಸುಣ್ಣವ ಕಟ್ಟಿ ಹುಡಿ ಸುಣ್ಣ ಕಟ್ಟದು ನಮ್ಮ ಒಲ್ಲಂಚ ಕೈಟು ತೊಂಡನೆ ಅವು ನೀರು ಬೋರ್ನದಂಡ ತೂವಾರು ಕೈ ಅಂಚ ಮಡಿಲೊಳಗೆ ಹುಡಿ ಸುಣ್ಣವ ಕಟ್ಟಿ ಮಡುವಿನೋಳು ನೀರಿಗಿಲ್ಲಾಗಿನ ಅಂಚ ಅವು ಬಸ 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 ಕುದಿ ಉಂಟು ಅಂಚಾಪು ಬಾರಿ ಆಲೋಚನೆ ಮಾಡ್ಕೊಂಡು ನಮ್ಮ ಉಡುವ ವಸನದಿ ಕಡಿಯುವ ಚೇಲ್ ಬಡಿದಂತಾಯ್ತು ಅಲ್ಪೊಂಜಿ ಚೇಳುವ ಎಕ್ಕಳನ್ನ ಪೋಣ ನಮಗೆ ಕೋಡಿವ ಕೆಲವೇ ಆಂಡ ಉಡುವ ವಸನ ಅಂಡ ಎಂಕಲು ತುತ್ತಿನ ಕುಂಟುಡೆ ಬತ್ತನಂದಾಂಡ ಒಂದೇ ಆಗ್ತದೆ ಕೋಡಿಗೆ ಜಾಸ್ತಿ ಹಾಕೋಣ ಚೇಳು ಬಡಿದಂತಾಯ್ತು ನಡೆವ ನೆಲ ಕುಸಿದು ಮಹಾ ಸಿಡಿಲು ಬಡಿದಂತಾಯ್ತೋ ಇಂಚ ಮಾತ ಅನುಭವ ಆಪಿನಿಯರಿಗೆ ಸತ್ಯಭಾಮಾದೇವಿಗೂ ಆ ಶ್ರೀಕೃಷ್ಣ ಪರಮಾತ್ಮೆಯ ಸತ್ಯಭಾಮನ್ ಮದತ್ತದು ಆ ರುಕ್ಮಿಣಿ ದೇವಿಗೆ ಪೂ ಮುಡ್ತದು ಆ ಒಂಜಿ ಅನುಭವವನ್ನು ಮಲ್ತೊಂಡತ್ತ ಸಂತೋಷ ಪಡೆಯತ್ತವಂತೆ ನಾನು ಪಾರ್ಥ ಸಾರಥಿ ಪಕ್ಷಿ ವಾಹನ ನಿಕ್ ಗೊತ್ತಾಯ್ಜ ದಾಯಿಗಿಂಚೆ ಮಲ್ತ ಅಂದ್ಬಂಡದು ಆರಿ ವಿಶೇಷವಾದ ದುಃಖ ದಾಪನೆ ಬೂರ್ವಲ್ಲಿ ಬೂರ್ನಗ ದಾಲಜ್ಜಿ ವನಸಿಜ್ಜಿ ತಿನಸಿಜ್ಜಿ ಬಾಜಲಿಜ್ಜಿ ತರೆ ಕಟ್ಟುನಜ್ಜಿ ಪೂ ಮುಡುಪುನಜ್ಜಿ ಆಭರಣ ಪಾಡ್ರಜ್ಜಿ ದಾಲಜ್ಜಿ ಇಲ್ಲಲ್ಲ ಪೊಂಜೆ ಗರ್ವ ಬರ್ತನಂಚೆ ಓ ಲಜ್ಜಿ ಬಕ್ಕ ಅತೆ ಅಂಚಾದ ದಪ್ಪನೆ ಬೂರ್ದೊಳಗಿಲ್ಲಲ್ಲ ಬೇರೆ ಸೌಕೆಜ್ಜಿಂದ ನೋಡಿ ಕೆಲವರ ಸೌಕೆಜ್ಜಿ ಲೆಕ್ಕನೆ ಮಲ್ಪನಾಗಲಿ ಅಥವಾ ಜನ ಇಲ್ಲ ರತೆ ಅಂಚ ನಿದ್ರೆ ಬತ್ತಿನಾಗಲೆಲ್ಲ ಆಡಲ್ಲ ಲಕ್ಕವಲ್ಲಿಗೆ ನಿದ್ರೆ ಬತ್ತಿ ಲೆಕ್ಕ ಜೆತ್ತಿನಾಗಲೇ ಲಕ್ಕವಲ್ಲಿಗೆ ಸಾಧ್ಯ ಈ ನಮಗೆ ಉಳಿಯಬಹುದು ಒಂದು ಪನಗ ಏರೋ ಬತ್ತದು ಕೃಷ್ಣ ಕೂಡ ಬಂಡೆ ಉಲ್ಲೇರು ಅಂಚದ ಇಂಚಿಂಚಿದ ಅಂಚಿ ಪಾಡ್ನಾಗಲ್ಲ ಆಗಲೇ ಬಾರಿ ಉಲ್ಲೇರು ಅಂಚಿನಾಗಲಿ ಬತ್ತದು ಪಂಡೇರಿ ಕೃಷ್ಣ ಓ ದೇವರೇ ಸತ್ಯಭಾಮಾದೇವಿ ಬೂರ್ದೇರು ಹುಷಾರಿದ್ದೆ ಇಂಚಿನಂದು ಗೊತ್ತಿತ್ತು ಹುಷಾರಿದ್ದಿಡ ಕೂಡಲೇ ಲೆತ್ತಬೋಡತ್ತ ಉಡಗಣ ಅಂಚಾದು ಇತ್ತೆಲ್ಲ ಹುಷಾರಿದ್ದಿನ ಪನ್ಪುಜೇರು ಈ ಅವಧಿ ದೇ ಪಂಡ ಏರಡನೇ ಕೈನ್ಲೆ ಎಂಚಲ್ಲಾರಂದು ಬಂಡ ಅವರು ಸೌಖ್ಯವಲ್ಲ ದಾಲ ತೊಂದರೆ ಇಜ್ಜಿಂದ ದೇ ಬಂಡ ದಾಲ ಅಂತ ಹುಷಾರಿಜ್ಜಿಂದ ಬಂಡ ನನಗೆ ಹೋಯ್ತೊಂಬುದು ಕ್ವಾರಂಟೈನ್ ಪಾಡುವರು ಬಂಡದು ಈ ಕೊರೋನಾ ಅವಧಿ ಪಂಡ್ಪುಣೆ ಅಡಿದವರ ಮಾತೆರೆ ಏರು ವಾಯಿಲ್ಲ ಡಿಗಿಲ್ ಎಂಚಲ್ಲಾರಂದು ಬಂಡದು ಫೋನ್ ಕೇಂದ್ರ ಅನಲ್ಲ ಮಾತೆಲ್ಲ ಹುಷಾರುಲ್ಲ ಅಂಪೇರು
ಹಿಡ್ದಾರ ಭಾರಿ ಜಾಗ್ರತೆ ಬೋದು ಇಂಚಪ್ಪನಗ ಈ ಹುಷಾರಿದ್ದೆ ಅಂದಿನ ಇಂಚನ ದಾಲ ಕಾಯಿಲೆ ಖಾಲಿ ಮನಸ್ಸಿಗೆ ಒಂದು ರೀತಿದ ಅಸೂಯೆ ಒಂದು ರೀತಿ ಅವೇನು ಬೇತೆ ರೀತಿ ತೆರೆಯೊಮ್ಮೆ ಅದೇ ಅವಾಗ ಕೃಷ್ಣ ಭಕ್ತ ಪಂಡ್ಯರಿಗೆ ಭಾಮೆ ಬಾರಿ ಗರ್ವಡುಲ್ಲರ ದಾದನ್ನು ಗೊತ್ತು ಜೀವನ ಸ್ಮಲ್ ಪೂಜಾರಿ ತಿನ ಸ್ಮಲ್ ಪೂಜಾರಿ ಬಾಜಲ್ ಪರ್ ಪೂಜಾರಿ ಆಭರಣ ಪಾಡುಜಾರಿ ತಲೆ ಬರ್ ಪೂಜಾರಿ ಪೂ ಮುಟ್ ಪೂಜಾರಿ ಬುಡದಿನ ಒಂಜಿ ಸಮಾಧಾನ ಮಲ್ಪೆ ಮಲ್ಲ ಸಂಗತಿ ಬರ್ಪೆಗೆ ಸೀದಾ ಕೃಷ್ಣನೇ ಬರ್ಪೆ ಬಾಮೆ ಬಂದಿಹೆ ನಾನು ಬಾಗಿಲ ತೆಗೆ ನೀನು ಕ್ಷೇಮವೇ ಕಮಲದಳಾಕ್ಷಿ ಸಾರು ಸಾಧಲು ಪರನಾರಿಯರ ವಿಚಾರಿಸಲು ನೀನ್ಯಾರು ಇರುವರೆಗೆ ಸಂವಾದ ಬಾಕಿ ದಮ್ಮ ಪಾಡ ಘೋರ ರಾತ್ರಿಯಲ್ಲಿ ತಿರುಕನು ನೀನು ಚೋರರ ಗುರು ಅಲ್ಲವೇನು ಕಾಮಿನಿ ನಿನ್ನ ಕಾಮಿಸಿ ಬಂದಿಯೇನು ಕಾಮನ ಪಿತನು ನಾನೇ ಕಾಮುಕರಿಗೆ ಕಾಮಿನಿಯರು ಹಲವುಂಟು ನೇಮದಿಂದಿರುವವಳು ನಾನು ಇಂಚ ಸಂವಾದ ಪುಣಗಲಿರುವೇರೆ ಎಂಚೆ ಸಂವಾದ ಪುಣ ಸೀದ ಉಲಯ ಬರ್ಪುಜಾಯಿ ಬಾಕಿಲು ಪಾಡ್ದುಂಡು ನಿಜವಾದಲ ಧರ್ಮಪತ್ನ ಕೆಲಸದಾದ ಬಂಡ ಕಣ್ಣನಿ ಏಪನ ಎತ್ಕೊರ್ತು ಬರ್ಪೆ ನಾನು ಬಂದದು ಪಿದಾಯ್ದು ಹೊಸ್ತಿಲ್ದು ಲೈಟ್ ಪಾಡ್ದು ದೀಪನು ದೀವದು ಐಡ್ದು ಬಕ್ಕ ಏಪ ಬರ್ಪೇರಿ ಕಿಟಕಿ ಬಾಗಿಲು ದೆತ್ತಿದು ನಿರೀಕ್ಷೆಡು ಪುನಃ ಧರ್ಮಗೆ ಕಂಡನೆ ಮತ್ತೆ ಗರ್ವ ಬತ್ತಂಡ ಕಂಡದ ಬಾಕಿಲ್ಲ ಬಾರ್ದು ಹೊಸ್ತಿಲ್ದ ಲೈಟ್ಲ ಅವೆಲ್ಲ ದಾಲಜ್ಜಿ ಅವಳು ಆಫೆ ಅಂಚಾದು ಪೂರವಾದ ಕತ್ತಲೆ ಮಾಡ್ತದ್ದು ಕುಲೋಮಲ್ಕಿ ಚಿಲಕ ಉಳ್ಳಾಡಿ ತಿಕ್ಕದೆ ಕೆಪ್ಪು ನಂಚಿನ ಪರಿಸ್ಥಿತಿ ಒಂದು ಅಂಚೆನ ಸತ್ಯಭಾಮಾದೇವಿ ಕೃಷ್ಣನ ಬಿತ್ತು ಗರ್ವವತಿ ನಡೆದಾರ ಒವೇ ರೀತಿಯ ಆ ಸೂಚನೆ ಜನ ಅಂಚೆ ಬಂದಾತನ ಬಾಗಿಲದ ಪಿರಾವಳಿ ಪಿದಾಡಿ ಬರ್ತದೆ ಮನ ಸಂವಾದ ಬಾಮೆ ಬಂದಿಹೆ ನಾನು ಬಾಗಿಲ ತೆಗೆ ನೀನು ಕ್ಷೇಮವೇ ಕಮಲದಳಾಕ್ಷಿ ಈ ಕ್ಷೇಮವುಳ್ಳ ನಾಂದಿಕೆ ಎನ್ನಗ ಸಾರು ಸಾರಲು ಪರನಾರಿಯರ ವಿಚಾರಿಸಲು ನೀನು ಯಾರು ಯಾನ ನಿಕ್ಕ ಪರನಾರಿ ನನ್ನ ನಿತ್ಯ ಕೇಂದ್ರ ಬೈದನೆ ದಾಗಿ ಕಾಮಿನಿ ಕೇಳಿ ಅಂತಪುರಕ್ಕೂ ನಿನ್ನಡೆ ಬರ್ಪುರಂದ ಅಂದ ಕಾಮಿಸಿ ಬಂದಿಯನು ಕಾಮನ ಪಿತನು ನಾನು ಅಂತ ಪಣ್ಣಗ ಕಾಮುಕರಿಗೆ ಕಾಮಿನಿಯರು ಹಲವುಂಟು ಇಪೋ ಇದೇ ಬರೀನಾಗ ತೆಜ್ಜಿ ಬಂದು ಸಂವಾದೋಡೆ ಅರ್ಥ ಹಾಕಲಕ್ಕತ್ತಿನ ಒಂದು ವಿಶೇಷ ವ್ಯವಹಾರ ಅಲ್ಪ ನಡತೊಂದುಂಡಗಳ್ದ ಆತ ಅದನಗ ತೆಲಿಕೆ ಬರ್ಪನಿಗೆ ಏರಾತನ ಎಂಕಲ್ ನಿಕಲಾಗಲಕ್ಕತ್ನಾಗಲಿ ಬಾಕಲ್ ನುರ್ತುದು ಹೋದು ಜುಟ್ಟು ಬ್ಯಾಂಗದು ಇಂದ ದಾದ ಬಾನಂದುಲ್ಲ ಅಂತ ಬಂತುವೆ ಇಂದ ಕೃಷ್ಣೆ ಅದೋಟ್ ಬಿಡದಿಗೆ ಪೋಡಿ ಲೆಕ್ಕಲತ್ತು ಪೋಡಂದಿ ಲೆಕ್ಕಲತ್ತು ಇಂಪಿ ಲೆಕ್ಕ ಕಂಡ ಮೆಲ್ಲ ಮೆಲ್ಲನೆ ಬಂದ ಮಧುಸೂದನ ನಲ್ಲೆಯ ಕೋಪಕ್ಕೆ ಬೆದರುತ ನಟಿಸುತ್ತ ಮೆಲ್ಲ ಮೆಲ್ಲನೆ ಬಂದ ಮಧುಸೂದನ ನಲ್ಲೆಯ ಕೋಪಕ್ಕೆ ಬೆದರುತ ನಟಿಸುತ್ತ ಎಂಚ ಬರ್ಪೆ ತುಲೆ ಮೆಲ್ಲ ಬರ್ಪೆ ಪೋಡಿ ಲೆಕ್ಕಲ್ಲ ಪೋಡಿಂದ ಲೆಕ್ಕಲ್ಲ ಅಂತ ಮಾಡಿದೆ ಎಷ್ಟೋ ಜನ ಉಳ್ಳೇರು ಮಾತ ಬಡಿದಿಗೆ ಬೋಡಿನಾಗಲ್ಲ ಪೇರು ಪೋಡಿನಾಗಲ್ಲ ಉಳ್ಳೇರು ಒಂದು ಸೆಟ್ಟು ಒಂದು ರಾಜೆ ಭಾರೀ ರಾಣಿಗೆ ಬೋಡಿಗೆ ಮಂತ್ರಿ ಆಗಿ ಮಕ್ಕಾರ ಮಾಡ್ಕೊಂಡು ತಮಾಷೆ ದಾಯಾಗೆ ರಿಂಚೆ ಪೋಡಿವಾರ ಮಾರ್ರೆ ರಾಣಿಗೆ ಕುಂಬಾರ ಬರತ್ತೆ ಇರೋದು ಅಂಚ ಒಂದು ಸರ್ತಿಗೆ ರಾಜಾಗ ತೋರಿದ್ರೆ ನಾನು ಆಯ್ತಾ ಬಡಿದಿಗೆ ಬೋಡಿನಾಗಲಿ ಏರು ಬೋಡಿನಾಗಲಿ ಏರು ಎನ್ನ ರಾಜ್ಯೋಡು ತೂಡು ಬಂದು ಒಂದು ಆಸ್ಥಾನಿಕರನ್ನ ಮಾತ ಆಯ್ನ ಪರಿವಾರ ಲೇಪಡೆ ಆಗಿ ಒಂದು 10 ಜನ ಸಭೆ ಸೇರಿಯರು ಇತ್ತೆ ಬೇತದಾಲತ್ತೆ ಎನ್ನ ಮಂತ್ರಿ ತಮಾಷೆ ಮಾಡಿ ತಂದುಲ್ಲೆ ಇದು ನಿಗಿಲೇಡು ಮಾತ ನಿಗಲು ಪೂರ ಮನ್ಮ್ಯಾತಿನಾಗಲ್ಲ ತಾನು ಪೂರ ಸಂಸಾರത്തിനാಗಲ್ಲ ನಿಗಲ್ನ ಇಟ್ಟು ಬುಡದಿಗೆ ಏರು ಪೋಡಿನಾಗಲಿ ಬುಡದಿಗೆ ಪೋಡೆಂದಿನಾಗಲಿ ಏರು ಬಂದು ಇನ್ನು ಪರೀಕ್ಷಾ ಉಂಟು ರಾಜಾಜ್ಞೆ ಆ ಪರೀಕ್ಷೆ ಬರೋಡೆ ಅತ್ತ ಮಾತೆಲ್ಲ ಬತ್ತು ಕುಲ್ದರು ಮನೆ ತೆಪ್ಪಾಗಿ ರಾಜ ಆದೇಶ ಮಾಡಿ ತಂದುಲ್ಲ ಏರು ಬುಡೆದಾಡ್ಲೆ ಪೋಡಿವೇರ ಆಗಲು ಪೂರ ಬಲತ ಬದಿಗೆ ಬಲೆ ಏರು ಬುಡೆದಿಗೆ ಪೋಡಿದೇರ ಆಗಲು ದತ್ತ ಮರಿಗಲು ಬರಲೆ ಬುಡೆದಾಡ್ಲೆ ಪೋಡಿನಗಲು ಪೂರ ಬಲತ ಬದಿಗೆ ಬರೋದು ಪೋಡೆನಗಲಿ ಇರಲು ಇಲ್ಲೆರಡು ದತ್ತ ಬರಿಗೆ ಬಲಿ ತಾನಗ ಪೂರಾ ಜನ ಬಲತ್ತವರಿಗೆ ಬರೀ ಸುಮಂತರಿಗೆ ಸತ್ಯವರೋಡು ಬಂತೇರು ನಲ್ಲ ಹೆಚ್ಚಿಗೆ ಮಾಡಬೇಕ ಆ ತಾನಗ ರಾಜಗ ಓ ದೇವರೇ ಇದು ಜನ ಎಲ್ಲ ಪೂರಾ ಬುಡೆದಾಡ್ಲೆ ಪೋಡಿನಗಲಿ ಆದ ಹೋಗಿರತ್ತೆ ಅಂಕಲ್ನ ರಾಜ್ಯ ಅಪ್ಪ ರಾಜ್ಯಗಳಂತ ಖುಷಿ ಅನು ಎನ್ನದೆಲ್ಲ ಹೊಸತ್ತು ಅರ್ಥ ಒಂದು ಜನ ಮಾತ್ರ ದತ್ತವರಿಗೆಲ್ಲ ಬರ್ತನಿಗೆ ಬುಡೆದಾಡ್ಲೆ ಪೋಡೆದಾಗಲಿ ಎಲ್ಲ ಉಳ್ಳೆರಡು ಮೇಕೆ ಬರ್ರೆ ಬಂತೆ ಸುರುಟೆ ಒಂದು ಜನ ಬಂತು ಸಾಧಾರಣ ಸಪುರಂಡ ಜನ ಅಪಗ ಮಂತ್ರಿ ಖುಷಿ ಆಣಿ ಒರಿ ಆಡ್ಲ ಒಂಜ ಆಣ್ಲನ ಮರ್ಯಾದೆ ಹೊತ್ತೆ ಆಣಂಜಾಯನೊಂದು ಮರ್ಯಾದೆ ಒಳಿಪವನಂಚಿತ ಒಂದು ವ್ಯಕ್ತಿ ಆಣ್ಲ ಉಂಡು ಬಂಡದು ಪನ್ನಗ ರಾಜ ಕೇಂಡಿಗೆ ಆಯಡ ಅಂದ ಮಾರಯ ಈ ಒರಿ ಈ ಮೇಕೆ ಬತ್ತತ್ತ ದಾನೆ ಎನ್ನಗ ಎಂಕೆ ಎನ್ನ ಬುಡಿದಿ ಪಂತೋಳು
ಎನ್ನ ಮುಡಿದು ಬನ್ನಂಗನೆ ಮಂತೋಲಿ ಇನ್ನು ಯಾರು ನಾವನ್ನ ಪಾರ್ಟಿ ಸೇರಿದ್ರೆ ಜಾಗ್ರತೆ ಓ ಅಪಗಂಡ ಹಿಂಗೆಲ್ಲ ಬಡಿದಿಗೆ ಓಡ್ತಿದೆ ಇನ್ನೇಗೆ ಬೈದಿ ಅಂತೂ ಏರ್ಲ ಇದ್ದಿಗೆ ಅಂಚೆನೆ ಈ ಶ್ರೀಕೃಷ್ಣೆಲ್ಲ ಬಡದಿಗೆ ಪೂಡಿಲಕ್ಕ ನಟನೆಲ್ಲ ಮಲ್ಪೆ ಎಂಚಲ ಮಲ್ತದ ಗೋಕಾಮಣ್ಣ ಮೆಲ್ಲ ಮೆಲ್ಲನೆ ಬಂದ ಮಧುಸೂದನ ನಲ್ಲೆಯ ಕೋಪಕ್ಕೆ ಬೆದರುತ್ತ ನಟಿಸುತ್ತದ ಶೋಕಿಸದಿರು ರಮಣಿ ಭಾಮ ಸಾಕು ಎನ್ನುವ ತರ ದಿವ್ಯ ಸುಮವ ತರುವೆ ಮರುಗದಿರಬಲ ಕ್ಷಣದಲ್ಲಿ ತಂದೀವೆ ಗೌರವಾಧಾರವ ಪಡೆವೆ ಸರ್ವರದಿ ಕಳು ನೀನೆನ್ನ ಪ್ರಿಯೆ ಗರ್ವ ಅಡಗಲು ಸವತಿಯು ನಿನ್ನ ಶೋಕಿಸದಿರು ರಮಣಿ ಶೋಕ ಮಲ್ಪರ ದಾಯಗ ಒಂಜಿ ಪುಷ್ಪ ನಾರದರು ಕಣತಿನ ಆ ಪಾರಿಜಾತ ಸುಮೋನಿ ಯಾನು ಮುಡ್ಪಾಜಿ ನಂದು ಎರೆಗೆ ರುಕ್ಮಿಣಿ ದೇವಿಗೆ ನಿಕ್ಕದಾದ ಪಾರಿಜಾತ ಪುಷ್ಪದ ಇಡೀ ವೃಕ್ಷ ಬಂತು ನಿನ್ನ ಜಾಲ ನಡಪಿನ ತಾಕತ್ತು ನೆನಡ ದಾದ ಈ ಪನ್ಕೊಂಡು ಬೊಬ್ಬೆ ಬಾಡೋನು ಜಾಯ ಪೊಕ್ಕಡ ಒಂಜಿ ಎಲ್ಲಿ ವಿಷಯ ಪುರ ಒಂದು ಬಂಡದು ಭಾಮಾದೇವಿನ ಸಮಾಧಾನ ಮಲ್ಪಿರಿ ಅಪಗಂಡ ಖುಷಿ ಆಗ್ತದೆ ಎಲ್ಲ ಆತ ಇತ್ತನ ಯಾವ ಪ್ರೀತಿಯಿಂದ ಬಂತ್ವೆ ಅಂಚತ್ತ ಅಂದ ಅಪಣ್ಣ ಎಂಕು ವೃಕ್ಷ ಕೊಣತ್ತುಕೊರ್ಲೆ ಅನ್ಕೊಳ್ಳಿ ನಾನೆಲ್ಲ ನಂಬಿಕೆಗೆ ಜೀ ಖಂಡನ ಮೆತ್ತದಿಲ್ಲ ಆತವನಗ ಸರಿ ಬಡದಿಗೆ ಭಾಷೆ ಕೊಡ್ದ ಆತನು ಮಾಧವನಾಜ್ಞೆಯ ಕೇಳಿ ಸುರಲೋಕ ಪೋದು ಪಾರಿಜಾತ ಪುಷ್ಪ ವೃಕ್ಷ ಕೊಣಪನಿಂದ ಅಲ್ಪ ಎಲ್ಲ ಬುಡ್ಜೆರಡ ಅದು ಹೊರ್ಜೆರಡ ಪಾತೆರೆ ಒರಿಯೋಡತ್ತ ಗೋಡುತ್ತಿನ ಎಡ್ಡ ಸೇನೆಯನ್ನು ಪತೊಂದೆ ಯಾದವ ಸೇನೆಯನ್ನು ಪಡತೊಂದೆ ಬಿದ್ದಾದ್ದೇರು ಮೇಲೆ ಏರು ಕೃಷ್ಣದೇವ ಮಾಧವನಾಜ್ಞೆಯ ಕೇಳಿ ಸುರನಗರಿಗೆ ಇಟ್ಟರು ದಾಳಿ ಡಂಗುರ ಸಾರಿದರನಿವರು ಸಂಗರಕ್ಕೆ ರಥ ಪದಾದಿ ಸಾರಿ ಕರ್ಪೂರನಾದ ಬತೂರಿ ವೀರ ಕಠಾರಿ ಕಟಜಂಬಾರಿ ಭೈರವನಾದ ಮರೂರಿ ನಡೆದರು ಸಿಡಿಲಂತೇರಿ ಜಯ ಕಂಸಾರಿ ಗಿರಿದಾರಿ ಯಮುನ ವಿಹಾರಿ ಸುಖ ಸಂಸಾರಿ ಮಾಧವನ ಆಜ್ಞೆಯ ಕೇಳಿ ಮಾಧವನ ಆಜ್ಞೆ ಕೇಳಿನ ತಡ ಮಾತೆಲ್ಲ ಸುರನಗರಿಗೆ ಬೋದು ಆ ಪಾರಿಜಾತದ ರಕ್ಷಣೆ ಅಂತ ತುಂಬುದು ಅಲ್ಪ ಲಡ ಆಡಲ ಮಲ್ಲೆ ಜಿಂಟ್ಲಕ್ಕತ್ತಿನ ಧೈರ್ಯ ಪೋದು ಕೊನೆದೇರು ಕೊಣತದು ಸತ್ಯಭಾಮಾದೇವಿನ ಜಾಲದ ಬದಿ ಊರ್ದೇರಿ ಆಂಡ ಏರ್ಲ ನಮ ಒಂಜಿ ತುಳಸಿ ಗಿಡ ನಾತ ಒಂಜಿ ಪೂತ ಗಿಡ ನಾಡ ಆಯ್ಕೆ ನೀರು ಬಲ್ಪು ಮಾತ ಏತಲ ಇಂಕಲ್ ಕೊರ್ನಂದ ಆಂಡಲ ಪಕ್ಕ ಜೋ ಬತ್ತು ಜೋ ಇಂದು ಭಗವಂತೆ ಶ್ರೀಹರಿ ಶ್ರೀಕೃಷ್ಣ ಪರಮಾತ್ಮ ನಡ್ತಿನ ಚಿತ್ತನ ಪಾರಿಜಾತ ಗಿಡ ಹೌದಾನಿ ಭಯದನ ಆವನಗನೆ ಜೀವ ಪತ್ತದಲಾತನು ಐಟೆ ಪರಮಣೆ ಉಕ್ತವಾಯಿನ ಚಿತ್ತನ ಮೊಗ್ಗು ಆ ಮೂಕೆಯಲ್ಲಿ ಉಬ್ಳಿಗ ಆ ಮೂಕೆ ಉಪ್ಪನ ಚಿತ್ತನ ಪೊರ್ತುಡು ಭಾರಿ ಖುಷಿ ಆಂಡಿಯರಿಗೆ ಭಾಮಾದೇವಿಗೆ ತೂದು ಎಲ್ಲ ಎಂಕೆ ಪುಡೆಗಟ್ಲೆ ಎಂಕ ಪೂತಿಕ್ಕೊಂಡು ಬಂದದ ಆಲೋಚನೆ ನೋಡಿ ಜೆತ್ತದು ಕಾಡ ಬೇಗ ಲಕ್ಕದು ಬಂದಾಗ ಬೋಳು ಮರ ಉಂಡಿಗೆ ಒಂದು ದಾದಪ್ಪ ಬೋಳು ಮರ ಏರ ಬತ್ತ ಬಂಡರಿಗೆ ಪೂತ ರಾಶಿ ರುಕ್ಮಿಣಿ ದೇವಿನ ಅಲ್ಲಂತ ಪುರಬಾತ ಅಲ್ಪ ಬರೀಪುಣಿ ರುಕ್ಮಿಣಿ ದೇವಿನ ಜಾಳ್ದ ಬೂರ್ದುನು ಅರ್ಥ ಎರೆಗು ಭಾಮಾದೇವಿಗೆ ಯಾನು ಇನಿ ಐನರೇಕ ಲಕ್ಕದಿ ಬಹುಶಃ ಎನ್ನಡದಲ್ಲಿ ಅರ್ಧ ಗಂಟೆ ದುಂಬಿ ಅಲ್ಲಕದು ನೀನು ಪೂರ ಗೋರ್ದು ಬತ್ತೊಂಬೋತೋಳು ತುಲೆ ಓಡೆ ಮುಟ್ಟ ಅಂಚ ಬಂದಲ್ಲಿಗೆ ಎಲ್ಲ ಏನು ಆಯ್ತಲ್ಲ ಬೇಗ ಲಕ್ಕು ಅಂತ ಮಾಡಿದ್ದು ಒಂಜಿ ದಿನ ತೋನ ಬಯ್ಯದ ಹೊರತುಗು ಭಾರಿ ಪೊರ್ಲುದ ಮೊಗ್ಗು ಆ ಮೂಕೆಲ್ ಪೂರ ತೋಜೊಂದುಂಡು ಪಾರಿಜಾತ ವೃಕ್ಷದೊಂದು ಪೂರ ಭಗವಂತನ ಲೀಲೆ ಮನೆಗೆ ಬುದ್ಧಿ ಕಲ್ಪವನ ಚಿತ್ತನ ಒಂದು ವಿಶೇಷತೆಗೆ ಬೋಡದು ಅಪಗಂಡ ಮರ್ದಿನ ಕಾಂಡ ಬೊಕ್ಕಲಾತ ಬೇಗ ಲಕ್ಕದ ತೂವನಗ ಬೋಳು ಮರ ಪಾರಿಜಾತ ಏರೋ ಬತ್ತು ಪನ್ ಪುಂದಾದ ರುಕ್ಮಿಣೀ ದೇವಿನ ಜಾಲದ ಬುರುದುಲು ರಾಶಿ ರಾಶಿ ಪಾರಿಜಾತ ಪುಷ್ಪ ದಪ್ಪನ ಬುರಿಯಲ್ಗೆ ಅವಾಗ ನಾರದ ಮಾಸಲ್ಲಿ ಬರ್ತೇವೆ ನಾರಾಯಣ ಹರಿ ಗೋವಿಂದ ವಾಮನ ಮಾಧವ ಅಚ್ಯುತ ಕೇಶವ ನಾರಾಯಣ ಹರಿ ಗೋವಿಂದ ಪರತರ ಪರಮಾನಂದ ಮುಕುಂದ ಧ್ಯಾನ ಬರ್ತಂದು ಬರಂದು ತಂಬೂರಿ ಮೀಟು ದಪ್ಪನ ಬೊಬ್ಬೆ ಬಡಂದುಳ್ಳ ಕೃಷ್ಣ ನಾರದ ಮಾಡಿಸಿಲ್ಲ ಬೊಬ್ಬೆ ಬಡಂದುಳ್ಳ ದಯಗಿಂಚಾವಂದ ನರಹರಿ ಸಚ್ಚಿದಾನಂದ ನಂದ ಕಂದ ಮುಚುಕುಂದ ವರದ ಹರಿ ಇಂದಿರಾರಮಣ ಗೋವಿಂದ ಗೋವಿಂದ ಶ್ರೀಲೋಲ ಸಿತ ಜನಪಾಲ ಗೋಪಾಲ ವರದ ಶ್ರೀವನಮಾಲ ನಾರಾಯಣ ನಾರಾಯಣ ಬನ್ನಗ ಬೈದಿಲ್ಲಾರು ಬೋಡುದಿದೆ ಪೋನಗ ಬೂರ್ದ
ನಾರದ ಮಹರ್ಷಿಲೆ ದಾಯಗಿಂಚ ಕೃಷ್ಣ ಎಂಗೆ ದಾಯಗಿಂಚ ಮಾಡ್ತೇನೆ ಎನ್ನ ದೇವರೇ ಎನ್ನ ಕಂಡನಿಂದ ಬಂದದೆ ಅಲ್ಲ ಪ್ರೀತಿ ದೀತಿ ನಾಳೆ ಅಣ್ಣ ಎಂಗೆ ಈ ರೀತಿದ ಆ ಪಾರಿಜಾತ ವೃಕ್ಷನಲ್ಪ ದೇರಿಂದ ಆಡಲ ಪುಷ್ಪ ಪೂರ ಅಲ್ಲ ಇಲ್ಲದ ಜಾಲ ರುಕ್ಮಿಣಿ ದೇವಿನ ಜಾಲಕ್ಕೆ ಬರೋದುಂಡು ಬೋಳು ಮರ ಉಂಟೊಂದುಂಡು ದಾಯಗಿಂಚ ಅಂತ ಪಣ್ಣಗ ತಿಳಿತೋದೆಲ್ಲರಿಗೆ ನಾರದ ಮಹರ್ಷಿ ಭಾಮ ಅಂಚ ಪ್ರೀತಿ ಪಂಡ ಈ ಭಕ್ತಿ ಪಂಡ ಪತಿಯೇ ಪರದೈವ ಅಂತ ಅನ್ಪೇರು ಅದೇ ಕಂಡನೇ ದೇವರಿಗೆ ಅಪಗಂಡ ಶ್ರೀಕೃಷ್ಣ ಆರಿಂದ ಭಗವಂತನೇ ಈ ಕಂಡನಾದ ಪಡತಂದ ಕೃಷ್ಣ ವಶೀಕರಣ ಪಂಡ ಭಾರಿ ಎಡ್ಡ ರೀತಿಲಿ ಒಂದು ರೀತಿಯ ವಶೀಕರಣ ಪ್ರೀತಿ ವಾತ್ಸಲ್ಯ ಆ ಭಕ್ತಿ ಮನ್ಪಿನವು ಅಂತಃಕರಣ ಪರಿಶುದ್ಧವಾದ ಆ ಕಂಡನ ನಿಮಿತ್ತ ನಿನ್ನ ಇಜ್ಜಿ ಮನ್ಪಿನವು ಒಂದು ಸಾರ್ಥಕತೆ ಮಲ್ಪ ಅಂಚಾದ ಪಾಣಂದುಲ್ಲಯಾನ ಪಂಡ ನಿಜವಾತು ವ್ರತವಿವುದು ಪೂರ್ವದಲ್ಲಿ ಗೌರಿಯು ಅತಿ ಹರುಷದಿ ಗೈದು ನೆಕ್ ಒಂದು ವ್ರತ ಮಲ್ಪ ಪತಿ ಪಂಡ ಕಂಡನನ ವಶೀಕರಣ ಮಲ್ಪನಾಥ ಕೊಡ್ತದ ಒಂದು ವ್ರತ ಬಹಳ ವಿಶೇಷವಾದ ಭಕ್ತಿ ಅದೇ ಅಂಚಿತ್ತನ ಈ ಭಕ್ತಿ ಮಲ್ತನಂದಾನ ಮಾತ್ರ ಆ ಭಕ್ತಿ ವ್ರತದ ಮೂಲಕವಾದ ಕಂಡನನ ಪತಿ ವಶ ಮಲ್ತನಂದಾನ ಮಾತ್ರ ಸ್ವಾಮಿ ಯಾಕೆ ದಾದಾ ಸಾಧಿಸ್ತಲ್ಲ ಪಲ್ಲೆ ಎಂದು ಅನ್ಕೊಳ್ಳಿದೆ ನಾರದರ ಕಾರ್ಯ ಅಡ್ಡ ಬರುವಲ್ಲ ಸತ್ಯಭಾಮಾದೇವಿ ಅಪಗ ವ್ರತವಿವುದು ಪೂರ್ವದಲ್ಲಿ ಗೌರಿಯು ಅತಿ ಹರುಷದಿಯು ಗೈರು ತನ್ನ ಪತಿದಾನ ಗೈದು ಸದ್ವಿಪ್ರರಿಗೆ ವಿತತ ವ್ರತ ಅದಿತಿ ದೇವಿ ಕ್ಷಿತಿಯೊಳಗೆ ಪತಿಯನ್ನು ಸತತ ನುತಿಪ ಮಹಾವಿಪ್ರರಿಗೆ ದಾನಗೈದುವುದು ಪರಮ ವ್ರತವು ಪತಿದಾನ ಪರಮ ವ್ರತವು ಪತಿದಾನ ಪರಿಪರಿಯಲ್ಲಿ ಪರಮಾತ್ಮನ ಪೂಜಿಸಿ ಆ ಹರಿ ಪ್ರೀತಿ ದೊರಕುವುದು ನಿನಗೆ ಭಾಮ ಪರಮಗತಿಯೊದಗುವುದು ಪರಮಗತಿ ನಿಕ್ಕತಿಕ್ಕು ಅಂಚಾದ ಪಿರಾಕದ ಪೂರ ಆ ವ್ರತವನ್ನು ಮಲ್ದಿನಗಲು ಪತಿದಾನ ವ್ರತ ಅಂಚಿತ್ತು ನಾವು ಏರು ಪಂಪಿನ ಪೂರ ಉದಾಹರಣೆ ಸಮೇತವಾದ ಪಂಪೇರ್ ಮಾತ್ರತ್ತು ಆ ವ್ರತವನ್ನು ಎಲ್ಲ ಮಲ್ಪೇರ ತಯಾರುಲ್ಲ ಯಾಕೆ ದಾದಾ ಅವರು ನಾರದ ಮಹರ್ಷಿಲ ಅಂತ ಕೆನ್ನಗ ಅರೆ ಮಲ್ಲ ಬೋಳ್ತು ನಾಳೆ ಇತ್ತು ನಾಳ ಸಂಪತ್ತದ್ದಲ್ಲ ಕಡಿಮೆಜ್ಜಿ ಸತ್ಯಭಾಮಾದೇವಿ ಪಂಡಿಲಕ್ಕನೆ ಊರ ಪಟ್ಟಿ ಕೊರಿಯರಿಗೆ ಏರು ನಾರದ ಮಹರ್ಷಿ ಪೂಜೆಗೆ ಏನ ಮಾತಾಡೋದು ಕೇವಲ ಒಂಜಿ ಪೂಜೆ ಹೋಗಲ ನಮ್ಮನೆ ಮಲ್ಪನ ಹತ್ತಿಗೆ ನಮ್ಮ ಇಲ್ಲಲಾಡಲಾತೆ ನಮ್ಮ ಬಂಧು ಬೆಳಗ ಪೊದ್ದೇರು ಇಷ್ಟೇ ನಮ್ಮ ಪಂಡದ ಪೂಜೆ ಮಲ್ತದ ಪ್ರಸಾದವನ್ನು ಏತ್ ಜನಕ್ಕೆ ಹೆಚ್ಚು ಪಠ್ಯನ ಅವಾಗ ಮಾತ್ರ ಆಯ್ತು ಪುಣ್ಯ ಫಲ ಅಂಚನೆ ಯಾದವೇರಿ ವೃಷ್ಟಿಜರಿ ವಂಶಜರಿ ಕೇಕೆಯರಿ ಅಂದಕ್ಕೇರಿ ಹೈಹೇರಿ ಬಣ್ಪಿನ ಚಿತ್ತನ ಪೂದ ಹಾಗಲ್ಲ ಪರಿವಾರ ಕುಲಕ್ ಮಾತ ಕೊರಿಯರಿಗೆ ಹೇಳಿಕೆ ಕೊಡ್ದು ಯಾಗ ಮಲ್ತೋಲು ಸತ್ಯಭಾಮಾದೇವಿ ಆ ಪತಿದಾನದ ವ್ರತ ಅಕೇ ಒಂದು ಪೂರ್ಣಾವತಿ ಎಂದುಂಟು ಅದೇ ಅಂಚಪ್ಪನಗ ದಿವ್ಯ ಪೀತಾಂಬರ ನುಡಿಸುತ್ತ ವ್ಯಸನಾಭರಣವೀಯುತ ಭವ್ಯ ಮಂಟಪದೊಳಗಿರಿಸಿ ಬಡಿಸಿದಳು ಪಕ್ವನ್ನ ದಿವ್ಯ ಪೀತಾಂಬರವ ನುಡಿಸುತ್ತ ಭವ್ಯ ವಸನಾಭರಣವೀಯುತ ಭವ್ಯ ಮಂಟಪದೊಳಗಿರಿಸಿ ಬಡಿಸಿದಳು ಪಕ್ವಾನ್ನ ದ್ರವ್ಯದಿಂ ಅಭಿಷೇಕ ಗೈದು ಸವ್ಯಸಾಚಿಯ ಭಾವನ ಬಿಗಿದಪ್ಪಿ ಸವ್ಯಸಾಚಿಯ ಭಾವನ ಬಿಗಿದಪ್ಪುತ ಅಕೇರಿಗೆ ಬಿಡ್ದು ಗೊತ್ತೇ ಆಯ್ತು ಈ ವ್ರತ ಮಲ್ತೊಂದು ಪೋನಗ ಅಲ್ಲಿಗೆ ತನ್ನಡ್ತಾನೆ ಪತಿನ ಮಿತ್ತು ಕಂಡನ ಮಿತ್ತು ಎಡ್ಡ ರೀತಿದ ಭಕ್ತಿ ಪ್ರೀತಿ ಗೌರವ ಪೂರ ಬರ್ತದೆ ಅಕೇರಿಗೆ ಪತಿದಾನ ಮಲ್ಪ ಭಾರಿ ಅಲಿಂಗನ ಮಲ್ತದ ಪ್ರೀತಿ ತ್ವಾಜ ಒಂದು ರೀತಿ ಈ ಸಲಹೆ ಈ ವ್ರತೊಟ್ಟು ಒಂದು ರೀತಿಯ ಪರಿಣಾಮ ಆ ಒಂದು ಬೈದರೆ ಆ ಒಂದು ಭಕ್ತಿನ ಆಕೆಯರಿಗೆ ನನ್ನ ಶ್ರೀಕೃಷ್ಣನೇ ಪತಿದಾನ ಮಲ್ಪನ ಚಿತ್ತನ ಹೊರತುಡು ಮನಸ್ಸಿಗೆ ಪತಿದಾನ ಮಲ್ಪನಾಗ ಮನಸ್ಸಿಗೆ ಅನುಜಿತಿದೆ ಮನಸ್ಸಿಗೆ ಏನಂದ ಪೆರಗು ಆತು ಅಂತರಂಗ ಪರಿಶುದ್ಧವಾದ ಕೃಷ್ಣೆ ಬೋಡು ಎಂಟು ಕೃಷ್ಣ ಎನ್ನಂತರಂಗಡೆ ಉಳ್ಳ ಏನು ಬಿಡುದು ಗೊರ್ರೆ ಸಾಧ್ಯಜ್ಜಿನ್ಪಿನಡೆ ಮುಟ್ಟದ ಮನೋಭಾವನೆ ಬರ್ತದೆ ಸಂಪತ್ತು ಡೆಚ್ಚಿಗೆ ಎನ್ನ ಕಂಡನಿ ಅಂತ ಲೆಕ್ಕ ಅದೇ ಅಪಗಂಡ ಕೃಷ್ಣನು ಪತಿದಾನ ಮಲ್ಪನಗ ಮಲ್ಪೆರೆ ಬನ್ನಗ ನಾವು ಮತದಾನ ಮಲ್ಪಡು ಆ ಪತಿದಾನ ಮಲ್ತನ ಮಾತ್ರ ಈ ಯಜ್ಞ ಪೂರ್ಣ ಆಪುಣು ನಿನ್ನ ವ್ರತ ಅನ್ಪನ್ನಗ ಸರಿಯಪ್ಪ
ಒಂದು ಘೋಷಣೆ ಆಂಡಲ್ಪ ಪತಿದಾನ ಮಲ್ಪನ ಚಿತ್ತನ ಈ ಘಟ್ಟಲು ಬರ್ತದೆ ಈ ವ್ರತ ಏರುಲ್ಲೇರನ್ನು ಮಾಡೋದು ಪೂರ ಬೇತಾಗಲು ಪೂರ ಯಾಗನು ವ್ಯವಸ್ಥೆ ಮಲ್ದಿನಗಳು ಪೂರ ಲೆತ್ತೇರಿಗೆ ನಮ್ಮ ಒಂಜಿ ಕಡೆಟಿಗೆ ಒವೇ ಒಂಜಿ ದಾನ ಮಲ್ಪುನಂದಾಂಡ ಕೆಲವು ವಿಷಯ ಮಾತ ಕೊರ್ಪುನಂದ ಅಲ್ಪ ಮಾತನಲ್ಲಿ ಲೆಪ್ಪುವ ಅರಿಯ ಅಥವಾ ವಸ್ತ್ರದಾನನ ತರಕಾರಿ ದಾನನ ಒಂದು ಮಾತ ಮಲ್ಪನಾಗ ಬೋಡೆನ ಜನ ಬರ್ತಾರೆ ಇಂದು ಕೃಷ್ಣನೇ ದಾನ ಮಲ್ಪನು ಪತಿದಾನ ಬಣ್ಣಗ ಕೆಲವರು ಮೆಲ್ಲ ದೂರ ನಿಲ್ಕಿಯರಿಗೆ ಬಡವರು ನಾವಯ್ಯ ದಾನ ಪಿಡಿಯಲಾರೆವು ಸತಿ ಚೆಲುವೆಯ ಮನೆಗೆ ಪುರುಷರು ಮೋಹಿಬ ಸುಂದರನಿವನು ಕಳ್ಳನಿವನು ಕೊಳ್ಳಲಾರೆವು ನಾವು ಬಡವರು ನಾವು ಪಂಡೇರ್ಪುರಾಗೆಲ್ಲ ಬರ್ತದೆ ಎಂಕಲ್ ಬಡವೇರು ಸಾಧ್ಯನೇ ಹೆಜ್ಜಿ ಎಂಕಲಿಲ್ಲ ಮೂಜಿ ಕೊಂಡು ಜೋಕಲು ಕೃಷ್ಣ ಸುರುಟೇ 14,100 ಜನವನ್ನು ಪೂರ ಮಲ್ತೊಂದೆ ಅಂಚೆ ಎಂಕಲಿಲ್ಲ ತಿನ್ನ ಪೊಂಡು ಜೋಕಲೇನು ಉಪ್ಪನಗ ಇಮ್ಮನ ಮಲ್ತದೆ ಎಂಕಲ್ ದಾನ ಬಡ್ತೊಂದಿಲ್ಲ ಉಲಾದಿನ ಎಂಕಲೆ ಬರ್ಕ ತುಪ್ಪಂದ ಎಂಕಲ್ನ ಜೋಕಲೆಗು 5 ಬಡ್ಚಿ ಕೆಲವರು ಬಂತಾರೆ ಕೃಷ್ಣೆ ಆ ಚೋರೆ ಈ ಚೋರೆ ಅಂತ ಬಂದ ಹಾಕ್ಬಿದಾರು ಅದೇ ಕಲ್ಲೆ ಅಂತ ಬಂದ 5 ಇನ್ನು ಕೋಟೆಡು ವಾನಮನೆ ಬಂದ ಬಸ್ತದ ನಮ್ಮ ಬೀಗ ಬಾಣಂದ ಇಲ್ಲಾಡ್ಬಿಡ ಚೋರತನ ಕಳ್ಳತನ ನಡಪುಣ 5 ಕಳ್ಳನು ಇವನು ಕೊಳ್ಳಲಾರೆವು ನಾವು ಬುಡ್ಚಿ ಆಯೇ ನದಿ 99 ದಿನದ ಕಳ್ಳತನ ವಾನಮನೆ ಆವರೆ ಸಾಧ್ಯ ಉಂಟು ಅಪ್ಪಗ ದಾನ ಪೂರ್ಣ ಆಯ್ಜಿಂದ ವ್ರತ ಪೂರ್ಣ ಆಪುದು ಏರಪ್ಪ ಏರೆ ಕೊರ್ಪಿನಪ್ಪ ದಾನ ಅಂತ ಬಂದಾಗ ಬಾ ಕಂಸಾರಿ ಹಿಡಿತಮ್ಮೂರಿ ನಡೆ ನಡೆ ಚಕ್ರವ ಕೊಡು ನನ್ನ ಕೈಲಿ ಕೃಷ್ಣ ನೀ ನನ್ನವನು ನಾನಿನ್ನವನು ನಾನಿನ್ನ ದಾಸ ನೀ ನನಗೆ ಈಶ ಕಂಸಾರಿ ಕೃಷ್ಣನು ನಾರದ ಮಹರ್ಷಿಲೇ ದಾನ ಪಡೆವರೆಗೆ ಗೀತೊಂದು ದಯಬಂಡ ಸತ್ಯಭಾಮನ ವ್ರತ ಪೂರ್ಣವೇರ ಬಡ ಸಾಯಾರ್ನ ಅತೆ ಒಂದು ವಿಮೋಚನೆ ಬೇತೇರ್ಲ ಬರ್ತಿರ್ಬೇಕು ಏನಪ್ಪ ಎಂಕ ದಾನ ಕೊರ್ಲ ಅಂತ ಬಂದ್ಪಣ್ಣಗ ಕಂಸಾರಿ ಇಲ್ಲಿ ತಂದಿಲ್ಲ ಅಪಗ ಓ ಸಾಧ್ಯನೇ ಬುಡಿಯರಿಗೆ ಸಾಧ್ಯ ಪಂಪಿಲ ಕತ್ತಿನ ಅಂತ ಅಲೆ ಆತ ಅವನಗ ಒಂಜು ವೇಳೆ ಕೃಷ್ಣನ ಖಂಡಿತ ಹೆಂಗ್ ಗುಡಿಯರೆ ಸಾಧ್ಯ ಇಜ್ಜಿ ಈರಲೆ ತಂಪೋಪನ ನಾಡಲು ಹೆಂಗ್ ಬುಡುಕೊರ್ರೆ ನನ್ನ ಮನಸ್ಸಿಗೆ ಏನೊಂದಿಜ್ಜಿ ಪಣ್ಣಗ ತಿಳಿಪೇರಿಕೆ ಕೂಡ ನಾರದ ಮನಸ್ಸು ಭಾವ ಇತ್ತ ಗೊತ್ತಾಣನಿಕ್ಕೆ ಆ ಅಂಚಿತ್ತಿನ ವಶೀಕರಣದ ಭಕ್ತಿ ಪ್ರೀತಿ ವಿಶ್ವಾಸನ ಪುಟ್ಟು ಲೆಕ್ಕತ್ತಿನ ಸತ್ಕರ್ಮ ಮನೋಭಾವನೆ ನಡೆಯುತ್ತೋರ್ತಿ ಇತ್ತಿಜಿ ಇತ್ತ ದಾದ ಮೇಲೆ ಕೊಡ್ಬಾರ್ದಂತಲ್ಲ ಐಕ್ ಒಂಜಿ ವೇಳಿ ಈ ಕೃಷ್ಣ ನಿನ್ನಲ್ಲಿ ಪಡ್ ಇನ್ನ ಕೃಷ್ಣ ಇಂಕದೇ ಆಗಿದೆ ಆಂಡ ಈ ವ್ರತ ಸಂಪೂರ್ಣ ಅವಡನ್ನ ಆಂಡ ನೆಕ್ಕೊಂಜಿ ಸಾದಿ ಪಂಪೆಯನ್ನು ದಾದ ಬಂಡ ಮುಖದಾಲತ್ ನಿಜವಾದಲ ಒಂಜೇ ಕೃಷ್ಣ ಇಜ್ಜಿಂದಾಂಡ ಕೃಷ್ಣನೇ ಸರಿದೂಗು ನಂಚಿತ್ತಿನ ಒಂಜಿ ಭಾರದ ವಸ್ತು ತುಲಾಭಾರ ಶ್ರೀಕೃಷ್ಣ ತುಲಾಭಾರ ಮಲ್ತದ ಆ ಮಾಲನ್ ಆ ಒಂಜಿ ವಸ್ತು ನಾನು ಹೆಂಗೆ ಕೊಡ್ಲ ಅಲ್ಲ ಸರಿ ಆತ ಪನ್ಪುನೇ ತೊಡ ಪೂರಗುಲ್ಲ ಆ ತುಲಾಭಾರದ ಯಂತ್ರವನ್ನು ಪಂತೇರಿಗೆ ಮಿತ್ತು ಪಾಡಿಯರು ಮಾತೆಲ್ಲ ನನ್ನ ಕೃಷ್ಣ ಸಾಧಾರಣ ಒಂಜಿ ತುಪ್ಪೇರು ಅಲ್ಲಿ ಒಂಜಿ 25 ತಾರಲ್ಲಿ ಒಂಜಿ ಡಬ್ಬಿ ಬೆಲ್ಲದಿಂದ ಅವನು ಬೆರದೇನೆ ಅಲ್ಲಿ ಬೋಡೆನಾಥ ಉಂಡು ಅರಮನೆ ಬೋಡೆನಾಥ ಸಾಮಗ್ರಿ ಬತ್ತು ಬರುಂಡು ವಜ್ರ ವೈಡೂರ್ಯ ಬತ್ತು ಬಂಗಾರ ಪೂರ ಬತ್ತು ಬರುದು ತೂಕ ಮಲ್ಪೇರು ಕೃಷ್ಣನ ಒಂಜಿ ತಕ್ಕಡಿ ಇಡುಕುಲ್ಲ ಯಾರಿಗೆ ಆಂಡ ಬಪ್ಪಂಜಿ ತಕ್ಕಡಿಗೆ ಏತೂ ಸಾಮಾನು ಬಾಡು ನಾಡಲ್ಲ ಅವು ಕೃಷ್ಣನ ತಕ್ಕಡಿಯೇ ತಿತ್ತುಂಡು ಮಿತ್ತಲ ಕೂಜಿ ಒಂದು ಬಾರಿ ಆಶ್ಚರ್ಯ ಒಂದು ದಾನ್ಯಪ್ಪ ಅಂದಣ್ಣಗ ಬೊಕ್ಕಲಾತದಿಂದ ಇರ್ಬೇಕು ಬೋಡನಾಥ ಉಂಡು ಸತ್ಯಭಾಮಾದೇವಿನ ಅರಮನೆ 5 ಏತು ಪಾಂಡಲ ತಿಂಜಿಜ್ಜಿ ಆತ ಅವನಿಗೆ ಏರೋಕೋದು ದಾಯಗಿಂಚಾಂಚ ಕೃಷ್ಣನ ತಕ್ಕಡಿ ತಿರ್ತಿರೇ ಉಂಡತ್ತ ಅಂದ್ಮಾಡ ಕೃಷ್ಣ ಮಣಿ ಬಂದು ಕುಲೊಂದು ತೂಕ ಮಲ್ಪೇರೆ ನನ್ನ ಮಲ್ಪಾಡು ಒಂದು ದಾಯಗಿಂಚಾಣ ಮಾಡಿ ಎಲ್ಲ ತೂಕ ಕಟದಿನ ಮೈತವಲ್ಲ ಮಿನಿ ಯಂತ್ರ ಕಟದಿನ ಸರಿದ್ಯ ಅಥವಾ ಒಯ್ಕಣ್ಣ ಇಸ್ಕಂತ ಮಿನಿ ದೀತಾರೆ ಇಂಚಿನ ಮಾತ್ರ ಕೆಲವು ತುಯ್ಯರು ಸಂಶಯ ಅನ್ಬೋದು ಅವು ಸಂಶಯ ಪೂರ ಪರಿಹಾರ ದಾಲಚ್ಚ ಆತ ಅವನಗ ನನ್ನ ದಾಲತ್ತು ರುಕ್ಮಿಣಿ ದೇವಿ ಒಂದು ವರ್ತಮಾನ ಮುಟ್ಟೆಯರಿಗೆ ಕೃಷ್ಣನ ಈ ರೀತಿ ಪರೀಕ್ಷೆ ಮಾಡ್ಸೊಂದಿಲ್ಲ ತುಲಾಭಾರ ಬಣ್ಣ ಬಾರ್ ಬತ್ತಳಿಗೆ ಓ ದೇವರೇ ದಾದ ಮಲ್ತೊಂದಿಲ್ಲ ನಿಗ್ಲಿ ಧಾಮ ಮಹರ್ಷಿಗಳೇ ಮಾತೆರಡು ಪರಂದು ಶ್ರೀಕೃಷ್ಣನ ತುಲಾಭಾರ ಮಲ್ ತೂಪಿನ ಒಂದ ಪೂರ ಬತ್ತು ಬಂಗಾರು ವಜ್ರ ವೈಡೂರ್ಯ ಬೇತೆ ಸಾಮಗ್ರಿನ ಪೂರ ದೆತ್ತೊಲಿಗ ಪೂರ ಕೊನೆಯಲ್ಲಿ ಪಿರ ಶ್ರೀಕೃಷ್ಣನ ಸರಿತೂಗು ನಂಚಿತ್ತನ ಭಕ್ತಿ ಬೋಡತ್ತ ಆ ಭಕ್ತಿನ ತೋಜಾವ ನಂಚಿತ್ತನ ರೀತಿಯ ಒಂದು ಇಂಚ ಹತ್ತಿರ ಬಂದದು ಮಾತೇನೆಂದೆಪ್ಪದು ಉಲಯ ಕೊನಪದು ಪೋಯೊಳಗೆ ತುಳಸಿ ಗಿಡ ಒಂಜಿ ತುಳಸಿ ದಳ ಒಂಜಿ ದಳ ಇಡೀ ತುಳಸಿ ಗಿಡಲ ಕೊಡಿಲ ಆ ಒಂಜಿ ತುಳಸಿ ದಳನು ಬಂತದು ಮೆಲ್ಲದಿ ರುಕ್ಮಿಣಿ ನೆನೆದಳು ಶ್ರೀಹರಿ ಬಯಕೆ
ರುಕ್ಮಿಣಿ ಗೊತ್ತುಂಟು. ರುಕ್ಮಿಣಿ ನೆನೆದಳು ಶ್ರೀಹರಿ ಬಯಕೆ ಭಕ್ತಿಯ ತುಳಸಿ ದಳ ಇಡಲಾಕೆ. ಆ ಭಕ್ತಿಡು ಭಾರೀ ಎಡ್ಡರೀತಿದೆ ಅಂದರೆ ಅಲಡ ಎಪ್ಪನಂಚಿತ್ತನ ಭಕ್ತ. ಕಸ್ತೂರಿ ತಿಲಕಂ ಲಲಾಟ ಫಲಕೆ ವಕ್ಷಸ್ಥಳೇ ಕೌಸ್ತುಭೌ ನಾಸಾಗ್ರೇ ನವ ಮೌಕ್ತಿಕಂ ಕರತಳೆ ವೇಣು ಕರೆ ಕಂಕಣಂ. ಕರತಳೆ ವೇಣು ಕರೆ ಕಂಕಣಂ ಸರ್ವಾಂಗರಿ ಚಂದನಂಚ ಕಲೆ ಸುಲಲಿತಂ ಕಂಠೇಶು ಮುಕ್ತಾವಳಿ ಗೋಪಶ್ರೀ ಪರಿವೇಷ್ಟಿತಂ ವಿಜಯತೆ ಗೋಪಾಲ ನಾಮ ಚೂಡಾಮಣಿ. ಸ್ತುತಿ ಮಲ್ಪೋಲು ಒಂದು ರೀತಿಡು ಭಕ್ತಿಡು ಶ್ರೀಹರಿ ಬಯಕೆಯ ನೆನೆದನು ತುಳಸೀದಳ ಭಕ್ತಿಯೊಳಿಡಲಾಕೆ ನೆಗೆಯಿತು ಕೃಷ್ಣನ ತಕ್ಕಡಿ ನಭಕೆ. ಕೃಷ್ಣನ ತಕ್ಕಡಿ ರಟನಿಗೆ ಕೊಂಡ ಆ ತುಳಸೀದಳದ ಭಕ್ತಿದ ಭಾರನೇ ಹೆಚ್ಚಾಂಡು ಕೃಷ್ಣನ ತೂಕ ಕಮ್ಮಿ ಆಂಡು. ಒಂದು ಲೀಲಾ ನಾಟಕ. ನೆಗೆಯಿತು ಕೃಷ್ಣನ ತಕ್ಕಡಿ ನಭಕೆ ಮಿಗಿಲಾರು ಪದುಮನಾಭನ ಲೀಲೆಗೆ. ಮಿಗಿಲಾರು ಪದುಮನಾಭನ ಲೀಲೆಗೆ. ಪದುಮನಾಭ ಶ್ರೀಕೃಷ್ಣ ಪರಮಾತ್ಮನ ಲೀಲೆಗೆ ಊಳ ಎಣೆಜ್ ಅಂಚಾದು ಆ ಲೀಲಾ ನಾಟಕದ ಮೂಲಕ ಬಾದು ಪೀಠಿಕಾ ಪ್ರಕರಣೋಡ ಪಡ್ಲಕ್ಕೆ ನಾನು ನೀನು ಎನ್ನದಿರು ಹೀನ ಮಾನವ. ನಾನು ನೀನು ಎನ್ನದಿರು ಹೀನ ಮಾನವ ಜ್ಞಾನದಿಂದ ನಿನ್ನ ನೀನು ತಿಳಿದು ನೋಡಲು. ಜ್ಞಾನ ನಮ್ಮ ತೆರೆಯ ನೋಡಿ ತಿಳುವಳಿಕೆ ನಮನೆ ಮಾಲ್ತ ನೋಡಿ. ಭಕ್ತಿ ಪ್ರಧಾನವಾಯಿನ ಚಿತ್ತನ ಈ ಕಥೆನ ಬಂಡ ಭಾವಪ್ರಧಾನವಾದ ಶ್ರೀಕೃಷ್ಣನ ಲೀಲೆ ಪೂರ ಎಂಚ ನಡೆದೊಂದಿರ್ತದೆ. ಭಕ್ತರ ಅನುಗ್ರಹ ಮಲ್ಪುನೆಂಚ ಅಗಲ್ನ ತಪ್ಪುನು ತಿದ್ದು ನೆಂಚ ಅಗಲ್ ತೆರೆಯೊಂದಿನ ಕರ್ಮಜೀವನೊಡಗಲಾದಿತ್ತಿನ ದ್ವೇಷ ಅಸೂಯೆ ಆ ಅಹಂಭಾವ ಅಹಂಕಾರವನ್ನು ಬಿಡುದು ನಡತೊಂದು ಆ ಕರ್ಮಜೀವನುಡು ಧರ್ಮ ರಕ್ಷಣೆ ಮಲ್ತನ ಆ ಧರ್ಮ ಆಯನ ರಕ್ಷಣೆ ಮಲ್ಕೊಂಡಿದೆ. ಅಂಚಿಪ್ಪುನ ಭಗವಂತನ ಅನುಗ್ರಹವನ್ನು ಪಡತೊಮ್ಮಿನೆಂಚ ಅಂತ ಸಂದೇಶ ಈ ಒಂಜಿ ಕಥೆ ತುಂಡು ಅಂಚಿತ್ತಿನ ಶ್ರೀಕೃಷ್ಣ ತುಲಾಭಾರ ಪಂಚಿನ ಚಿತ್ತಿನ ಏಕ ವ್ಯಕ್ತಿ ಹರಿಕಥಾಂಜಲಿ ಕಾರ್ಯಕ್ರಮವನ್ನು ಇನಿ ಯಾನ್ ತೋನ್ಸೆ ಪುಷ್ಕಳ ಕುಮಾರ್ ನಿಕಲ್ನ ತುಂಬುದಿಯ ಈ ಒಂಜಿ ಕಾರ್ಯಕ್ರಮವನ್ನು ವಿಶೇಷವಾದ ಸಂಯೋಜನೆ ಮಲ್ತಿನಾರು ಹೊಸಕೊರಲ್ ಸುದ್ದಿವಾಹಿನಿಯ ನಿರ್ದೇಶಕರು ಶ್ರೀಯುತ ವಿದ್ಯಾಧರ ಶೆಟ್ಟಿ ಅಂಚನೆ ಅಗಲ್ನ ಸಿಬ್ಬಂದಿ ವರ್ಗದಾಗಲಿಗೆ ಎನ್ನ ಸೊಲ್ಮೆ ಸಂದ ಒಂದಿಲ್ಲ. ಅವೇ ರೀತಿ ಪ್ರೇಕ್ಷಕರಾಗಿ ವೀಕ್ಷಕರಾಗಿ ಇಲ್ಲಲೇ ಕುಲೊಂದಕ್ಕೆ ಏನೊಂದು ತಗೊಂದು ನಂಚಿತನ ಆತರೆಗಲ ಈ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಬೊಕ ಮೊಸರು ಕುಡಿಕದ ಈ ಪೊರ್ತುಡು ಶ್ರೀಕೃಷ್ಣ ಅನುಗ್ರಹ ಪ್ರಾಪ್ತಿಯಾವಡು ಅಂಚನೆ ಆಯ್ನಾತ ಬೇಗ ಕೊರೋನಾ ಮುಕ್ತ ಸಮಾಜ ನಿರ್ಮಾಣವಾದ ಮಾತೆಲ್ಲ ಎಡ್ಡ ರೀತಿಯಲ್ಲಿ ಆರೋಗ್ಯಪೂರ್ಣವಾದ ಬದುಕಲಕ್ಕಾವಡ. ಸರ್ವೇ ಜನಾ ಸುಖಿನೋ ಭವಂತು. ಮಂಗಲೋ ವಿಷ್ಣು ಮಂಗಲಂ ಭಗವಾನ್ ಮಂಗಲಂ ಮಧುಸೂದನ ಮಂಗಲೋ ಗರುಡಧ್ವಜ ಮಂಗಲಂ ದೇವಕೀ ಪುತ್ರ ಮಂಗಲೋ ವಾಸುದೇವಾಯ ನಮೋಸ್ತುತೆ ಮಂಗಲೋ ವಾಸುದೇವಾಯ ನಮೋಸ್ತುತೆ ಮಂಗಳೋ. ಸತ್ಯನೇತ್ರೆ ಮಹಾದೇವಿ ಸರ್ವಲೋಕ ಶುಭಂಕರಿ ಜ್ಯೋತಿರ್ಮಯಿ ಜಗದ್ವಂದೇ ಶ್ರೀ ಭಗವತೀ ದೇವಿ ನಮಸ್ತೆ ಮಂಗಳೋ. ನಮಸ್ಕಾರ.